ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಫಾದರ್ ಮುಲ್ಲರ್ಸ್ ಚಾರಿಟೇಬಲ್ ಟ್ರಸ್ಟ್. ನಮಸ್ಕಾರ ಬಂಧುಲೆ. ವಿಶ್ವ ತುಳುವೆರ ಸಮ್ಮೇಳನ 2023 ಈ ನೆಲೆಟ್ ಬಾರಿ ಮಲ್ಲಮಟ್ಟಡು ಅಟ್ಟಣೆ ಈ ಪೊರ್ತುಗೆ ಶುರುವಾತಂಡು ಈ ಸಮ್ಮೇಳನ ಯಾಪ ನಡಪೆರಂಡು ದಾದ ಈ ಸಮ್ಮೇಳನದ ಗೌಜಿ ದಾದ ವಿಶೇಷ ಬೊಕ ಈ ಸಮ್ಮೇಳನಡು ಏರ್ಮಾತ ಪಾಲು ಪಡೆಪೇರು ಈ ಮಾತ ನೆಲೆಟ್ ಎಂಕಲು ಈ ಸಮ್ಮೇಳನದ ಬಗೆಟ್ ಇನ್ನಿ ಪೊರ್ತು ಪಾತೆರಲ್ಲ ಕರ್ನಾಟಕ ತುಳು ರಕ್ಷಣಾ ವೇದಿಕೆ ತುಳುನಾಡ ರಕ್ಷಣಾ ವೇದಿಕೆ ಕಲ್ನ ಆಶ್ರಯ ನೆಲೆಟ್ ನಡಪನ ಚಿತ್ತನ ವಿಶ್ವ ತುಳುವೆರ ಸಮ್ಮೇಳನ ಈ ನೆಲೆಟ್ ಎಂಕಲು ಈ ಪೊರ್ತು ಪಾತೆರಲ್ಲ ಈ ಪೊರ್ತು ನಮ್ಮೊಟ್ಟಿಗೆ ಮೂಜಿ ಜನ ಗಣ್ಯ ಭಿನ್ನೆರು ಪಾಲ್ಪಡೆ ಹೊಂದುಳ್ಳರು. ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್, ಯೋಗಿ ಶೆಟ್ಟಿ ಜಪ್ಪು, ಆಶಾ ಶೆಟ್ಟಿ ಅತ್ತಾವರ ಈ ಮೂಜಿ ಬಂಧುಲೆಲ್ಲ ಯಾನು ನಿಖಲ ಮಾತೆರನ ಪರವಾದ ಈ ಒಂಜಿ ಪಾತೆರ ಕತೆಗೆ ಬೋಕೆಟ್ ಎದ್ಕೊನೆ. ನಮಸ್ಕಾರ ಬಂಧುಲೆ, ನಮಸ್ಕಾರ. ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಅವರು ತುಳುನಾಡ ರಕ್ಷಣಾ ವೇದಿಕೆದ NRI ಘಟಕ ಪಂಡ ಅಂತಾರಾಷ್ಟ್ರೀಯ ಘಟಕದ ಗೌರವ ಅಧ್ಯಕ್ಷರಾದುಳ್ಳರು. ಅಂಚನೆ ಯೋಗಿ ಶೆಟ್ಟಿ ಜಪ್ಪು ಮೇರೆ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾದುಳ್ಳರು. ಆಶಾ ಶೆಟ್ಟಿ ಅತ್ತಾವರ ಮೇರೆ ತುಳುನಾಡ ರಕ್ಷಣಾ ವೇದಿಕೆದ ಮಂಗಳೂರು ನಗರ ಘಟಕದ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಲ್ತಂದುಳ್ಳರು. ಫ್ರಾಂಕ್ ಫರ್ನಾಂಡಿಸರು ನಿಖಲ ಮಾತು ತೆರೆದನೇ ಸಿನಿಮಾ ನಿರ್ದೇಶಕರಾದ ಮೂಲತಃ ಉಡುಪಿದ ತೋನ್ಸೆದಲ್ಪ ತೊಟ್ಟಂ ಮಲ್ಪೆದ ತೊಟ್ಟಂದ ಅಲ್ಪದ ನಿವಾಸಿ. ಸುಮಾರು 45 ವರ್ಷ ದುಬೈಡ್ ಕಾರ್ಯನಿರ್ವಹಣೆ ಮಂತದ್ದು, ಸುಮಾರು 10 ವರ್ಷ ಬೊಂಬೈಡ್ ಕಾರ್ಯನಿರ್ವಹಣೆ ಮಂತನಾರು. ಕಾಜಲ್ ಪನ್ಪನ ಕೊಂಕಣಿ ಸಿನಿಮಾ ತೆರೆ ಹಿಡಿದ ಪಕ್ಕ ಕನ್ನಡ ಎಲ್ಲೆಲ್ಲೋ ನೀನೇ ನನ್ನಲ್ಲೂ ನೀನೇ ಪನ್ಪನ ಸಿನಿಮಾ ಹಿಡಿದ ಪಕ್ಕ ಕಾರ್ಕಳದ ಪವಾಡ ಪುರುಷ ಸಂತ ಲಾರೆನ್ಸ್ ಪನ್ಪನ ಸಿನಿಮಾದ ನಿರ್ಮಾಪಕರು. ಕನ್ನಡ ಬತ್ತನ ಸಿನಿಮಾ ತುಳುಟು ಬತ್ತನ ಜೈ ತುಳುನಾಡು ಬೊಕ್ಕ ಏಕಸ್ಲ ಏಕನಕ ಪನ್ಪನ ಕೊಂಕಣಿ ಸಿನಿಮಾ. ಅಂಚನೆ ತುಳುತ ಅನೇಕ ಲೇಸಲೆಗ ಮಾತ ಒಂಜಿ ಪ್ರವರ್ತಕರಾದ ಬೆಂಬಲಿಗರಾದ ಬೆರಿತಾಂಗ ಕೊರ್ಪನ ಚಿತ್ತನಾರು ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್. ಯೋಗಿ ಶೆಟ್ಟಿ ಜಪ್ಪು ಪಲ್ಲೆಕನೆ ತುಳುನಾಡ ರಕ್ಷಣಾ ವೇದಿಕೆದ ಗೌರವ ಅಧ್ಯಕ್ಷರು ಬೊಕ ಕರಿನ ಒಂಜಿ 25 ವರ್ಷದಂಚ ಕುಡ್ಲಾಡು ಹತ್ತಿರ ಕರಾವಳಿಡು ಒರೇ ಸಾಮಾಜಿಕ ಕಾರ್ಯಕರ್ತೆ ಆದ ಸಮಾಜ ಸೇವಕ ಆದ ತುಳುತ ಸೇವಕೆ ಆದ ಬೇಲೆ ಮಲ್ತ ಬಂದು ಪುನರು. ಆಶಾ ಶೆಟ್ಟಿ ಅತ್ತಾವರ ಮೇರೆ ತುಳುನಾಡ ರಕ್ಷಣಾ ವೇದಿಕೆದ ಮಂಗಳೂರು ನಗರ ಘಟಕ ಅಧ್ಯಕ್ಷ ಆದ ಸಾಮಾಜಿಕ ಕಾರ್ಯಕರ್ತೆ ಆದ ಬೊಕ್ಕ ಸಾಂಸ್ಕೃತಿಕ ಯಕ್ಷಗಾನ ಅಂದಕ್ಕೆ ಮಾತ ಒಂಜಿ ಬೆರಿಸಾಯ ಕೊರ್ಪನ ಒಂಜಿ ಕಾರ್ಯಕರ್ತೆ ಆದ ಬೆನೊಂದುಲ್ಲೆರು. ವಿಶ್ವ ತುಳುವೆರ ಸಮ್ಮೇಳನ 2023 ಯಾನು ಸುರುಕಾದ ಯೋಗಿ ಶೆಟ್ಟಿ ಜಪ್ಪು ಮೇರೆ ಇಂದು ಈ ಸಮ್ಮೇಳನ ಯಾನು ಕೇಂಡೆ ತೋನ್ಸೆ ಆನಂದ ಶೆಟ್ಟಿ ಮುಂಬೈ ಮೇರಿನ ಸರ್ವಾಧ್ಯಕ್ಷತೆ ನಡಪುಂಡು ಅಂತ. ಸರಿ, ಸಮ್ಮೇಳನಗೆ ವಾ ತಿಂಗೊಳ್ಡು ಅಂದಾಜು ಮಂತೊಂದಾರು ಎಂಕುಲು ನವೆಂಬರ್ ತಿಂಗಳು ಅಂದಾಜು ಮಂತದ ದಾಯಪನಂಡ ಇತ್ತೆ ಒಂಜಿ ಮೇ ತಿಂಗಳದ ಬೊಕ್ಕ ಎಲೆಕ್ಷನ್ ಸ್ಟಾರ್ಟ್ ಆಪುಂಡು ಐದಾಗ ಬರ್ಸದ ಬರೆಸಿ ಬರ್ಪುಂಡು. ಅಂಚದಪ್ಪನಾಗ ಸರಿಯಾದ ಒಂಜಿ ಅಕ್ಟೋಬರ್ ಮುಟ್ಟಲ್ಲ ನಮಕ್ ಬರ್ಸದ ಬಗ್ಗೆ ಒಂಜಿ ತೊಂದರೆ ಎತ್ತಿ ನಡೆದ್ರ ಒಂಜಿ ನವೆಂಬರ್ ತಿಂಗಳು ಒಂಜಿ ಎಂಕುಲು ಓಪನ್ ಗ್ರೌಂಡ್ ಮನ್ಪುಂಡಾದ್ರೆ ಎಂಕುಲು ನವೆಂಬರ್ ತಿಂಗಳೇ ಒಂಜಿ ಎಂಕುಲು ಯೋಚನೆ ಮಂದ ಒಂಜ ನೇರು ಮೈದಂಡ್ ಅವಕಾಶ ತಿಕ್ಕನ ನೇರು ಮೈದಂಡ್ ಇಜಿನಂಡ ಕರಾವಳಿಸ್ತ ಗ್ರೌಂಡ್ ಕರಾವಳಿಸ್ತ ಗ್ರೌಂಡ್ ಮನ್ಪೊಡೊಂದು ಅಟನೆ ಮಂದದೆ ಎಂಕುಲು ಬಕ್ಕ ಎಂಚಿನಾಂಡಲ ಓಲ ಮನ್ಪೊಡಂಡ ನಮಕ್ ವಾರೀತಿಯ ಜನಕಲನ್ನ ಸಾಕಾರ ತಿಕ್ಕೊಂಡು ನಮ್ಮ ತುಳುವೇರು ವಾರೀತಿಯಾದ ಎಂಕ್ಲಿಗೆ ಬೆರಿಸಾಯ ಕೊರ್ಪೇರು ಐತಮಿತ್ತು ಅವು ನೇಡ್ಲ ಮಲ್ಲಮ್ಮಿ ರೀತಿದ ಎಂಕುಲು ಒಂಜಿ ಮನ್ಪೆರ ಒಂಜಿ ಯೋಜನೆ ಪಾಡ್ದ ದಾಯಪಂಡ ತುಳುನಾಡ ರಕ್ಷಣಾ ವೇದಿಕೆ ಕಾರಿನ 15 ವರ್ಷದಿಂಚ ಜನಪರವಾದ ಕೆಲಸ ಮಂತದ್ದು ಇನಿ ದೇಶ ವಿದೇಶಡ್ಲ ತೂಂದಲ್ಲ ತುಳುನಾಡ ರಕ್ಷಣಾ ವೇದಿಕೆದ ಇಡಮಟ್ಟ ಮಂತನ ಚಿತ್ರ ಮುಂಜಾತೆ ಆ ಕಾರ್ಯಕ್ರಮದ ನಿಕಲ್ನ ಚಟುವಟಿಕೆದ ಮುಲ್ಪೈದ ಟಿವಿ ಪ್ಲೇ ಆವೊಂದುಂಟು ಪಲ್ಲೆ ಅಂಚ ಎಂಕ್ಲನ ಬೇತೆ ಬೇತೆ ರೀತಿದ ಮಂತದ ಎಂಕ್ಲನ ಬೇತೆ ಬೇತೆ ಘಟಕದಕ್ಕೆಲ್ಲ ಒಲ್ಲೆರು ಅಂಚ ದುಬೈಡ್ಲ ಎಂಕ್ಲನ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಒಂಜಿ ಮುತಾಲಿಕಟ್ ಅಲ್ಪಲ ಒಂಜಿ ಸಾಧಾರಣ 45 ಜನ ಎಂಗ್ಲನ ಕಮಿಟಿಲ ಉಂಡು ಅವಲ್ಲ ಲತೀಫ್ ಹಾಸ್ಪಿಟಲ್ ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಆದುಪೇರೆ ಬೇತೆ ಬೇತೆ ರೀತಿದ ಮಂತದಲ್ಲ ಅಂಚನೆ ಸುಮಾರು ಅವು ಬೆಳ್ತಂಗಡಿ ಆದುಪೇರರು ಪುತ್ತೂರು ಆದುಪೇರರು ಓಮದ ಪದವು ಅಂಚನೆ ಪುಂಜಲಕಟ್ಟೆ ಅಂಚನೆ ಬೇತೆ ಬೇತೆ ಕಡೆ ಎಂಗ್ಲ ಸುಳ್ಳು ಆದುಪೇರರು ಮಡಿಕೇರ ಬೇತೆ ಬೇತೆ ಎಂಗ್ಲನ ಸಂಘಟನೆದ ಎಂಗ್ಲನ ಪ್ರತಿನಿಧಿ ನಕ್ಲೇರು ಅಕ್ಲನ ಹತ್ತಿನ ತುಳು ಅಪ್ಪನ ಸೇವೆ ಮಂತೊಂದುಲ್ಲೇರು. ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಈರ್ ಎಂಕಲ್ ಸುಮಾರು ವರ್ಷದಿಂದ ತೂಂದು ಬತ್ತನ ಒಂಜಿ ಕೊಂಕಣಿ ಮಾತೃ ಭಾಷೆದಾರ ಆಂಡಲ ತುಳುತ ಮಿತ್ತದ ಇರ್ನ ಮೋಕೆ
ಓಕೆ ಬೊಕ್ಕ ಇರು ತುಳುತ ಚಟುವಟಿಕೆಗೆ ಲೇಸಲೆಗೆ ಮಾತ ಇರೊಂಜಿ ಐಟ್ ಪಾಲ್ ಪಡೆ ಮಂಜಿತನು ಮತ್ತೆ ತೂವೊಂದು ಬೈದ ಇರ್ನ ಈ ತುಳುತ ಮೋಕೆದ ವಿಷಯ ಇಂಕ ಜಾತ ಕುತೂಹಲ ಒಂಜಿ ಕೊಂಕಣಿ ಮಾತೃಭಾಷೆಗೆ ಆಂಡಲ ಇರ್ ತುಳುತ ಮಾತ ಕಾರ್ಯಚಟುಕೆ ಅವು ದುಬೈ ಡುಪ್ಪಡ್ ತಂಡ ಬಾಂಬೆ ಡುಪ್ಪಡ್ ತಂಡ ಕುಡ್ಲ ಡುಪ್ಪಡ್ ಪಾಲೆ ಪಡೆ ಒಂದು ಪರ್ ದಾನೆ ಇಂಚ ದಾಯ ಯಾನು ಪುಟದಿನಿ ತೊಟ್ಟಾಮ್ ಉಡುಪಿ ಡಿಸ್ಟ್ರಿಕ್ಟ್ ತೋನ್ಸೆ ಪಣಪನಮ ಕಲ್ದಿನಿ ಕೆಮ್ಮಂಡ್ ಗವರ್ಮೆಂಟ್ ಹೈಸ್ಕೂಲ್ ಎನ್ನ ನೆರೆಮನೆ ತಗೊಳ್ ಪೂರಾ ಸೆಟ್ರನಗಳು ಪೂರಾ ತುಳುವೇರು ಅಂಚದು ತುಳು ಎಂಕ್ ಸುರುಟಿಂಚೆಲ್ಲ ತುಳು ಪಂಡ ದರ್ಶನ ಕೋಲ ಆಟ ಪೋಪಿನ ಬಾರಿ ಒಂಜಿ ಬರ್ಲು ಅವು ಇತ್ತೇನ 55 ವರ್ಷ ಉಡುಪಿ ಇದಾಯ್ ಊರು ಇತ್ತಲ್ಲ ಇತ್ತಲ್ಲ ಎಂಕ್ ನುಡಿ ಬರ್ಪುಂಡು ಕೋಲದ ನುಡಿ ಬರ್ಪುಂಡು ಆಟದ ಪೂರ ಬರ್ಪುಂಡು ಅಂಚ ಬಕ್ಕ ಎಂಕ್ ತುಳುತ ಒಂದೇಟು ಸಿಕ್ಕಿನಾತ ಸ್ಥಾನ ಮಾನ ಗೌರವ ಬೇತೆ ಒಲ್ಲ ಸಿಕ್ಕದ ಬಾರಿ ಒಂಜಿ ಮಲ್ಲ ಮನಸ್ಸವು ಅಂದ್ ಬಕ್ಕ ಯಾನ್ ಹೆಚ್ಚಾದ ತುಳು ಪಾತ್ರವೆ ಅಂಡ್ಲ ಕನ್ನಡ ಪಾತ್ರ ರೇಟ್ ಯಾನ್ ಬಾರಿ ಹುಷಾರ್ ಏತಕ್ ಬರ್ತು ಅಂಡ್ಲೆ ಅನ್ ಪಾತ್ರ ದುಪ್ಪುವೆ ಅಂಚಂದ ಎಂಕ್ ಅಷ್ಟಮಟ್ಟೋಡು ಪೇಜಾವ ಸ್ವಾಮೀಜಿಲು ಶ್ರೀ ಶ್ರೀ ಲಕ್ಷ್ಮೀ ವರತೀರ್ಥ ಆಗಲು ಇಹಾಲೋಕ ಬಿಡ್ದು ಪರಲೋಕ ಪೋತರು ಅಂಡಲಾಗಲ್ ನಾವು ಬಕ್ಕ ವೀರೇಂದ್ರ ಹೆಗಡೆ ಅವಡು ಏರ್ಲವಾಡು ಮೋಹನ್ ಅಲ್ವಾ ಮುಲ್ತ ಶೆಟ್ಟನಗಳು ಎಜೆ ಶೆಟ್ಟನ ಬಾರದೋಸಿ ಪೂರಾ ಜನ ಎಂಕ್ ಮೂಲ ತುಳು ತಗೊಳ್ಳಿ ಎಂಕ್ ಬಾರಿ ಒಂಜಿ ರೆಸ್ಪೆಕ್ಟ್ ಅಂದ ಎಂಕ್ ಅಲಾಗಲ್ ಒಟ್ಟು ಉಪ್ಪುನು ಹೆಚ್ಚಾದು ಅಂಚಾದ ಎಂಕ್ ತುಳು ತಮಿತ್ತು ಬಾರಿ ಪ್ರೀತಿ ಒಂದು 2017 2017 ಎಂಕ್ ತುಳುನಾಡು ಉಚ್ಚಯ ಆಯ್ತಾ ಅಧ್ಯಕ್ಷ ಮಲ್ತೇರ್ ಅವು ಬದಿಯಡ್ ಕಾತನ ಆಯ್ತು ಸುರ್ತ 2016 ಐಟ್ಲೆ ದುಬೈ ಘಟ್ಟ ಕೊಡು ಕಲೆಕ್ಷನ್ ಪರ ಮಲ್ತ್ ಕೊರ್ತೆ ಒಂದು ಹತ್ತಿನಿ ಒಂದು ಪಿಲಿಕುಳ ಐಟ್ಲೆ ಎಂಕ್ ಅಧ್ಯಕ್ಷ ಮಲ್ತೇರ್ ಅವಡ್ ಬಕ್ಕ ಎಂಕಲ್ಲ ಯೋಗೇಶ್ ಶೆಟ್ಟಿ ಜಪ್ಪು ತುಳುನಾಡ ರಕ್ಷಣಾ ವೇದಿಕೆ ಸ್ಥಾಪಕ ಅಧ್ಯಕ್ಷರು ಆರು ಮಲ್ಪುನ ಕೆಲಸ ಆರು ಜಾತಿ ಮತ ಭೇದ ದಾಂತೆ ಒಂಜಿ ನಿರಂತರ ಕೊರ್ಪಿನ ಸೇವೆ ಸಮಾಜ ಕೊರ್ಪಿನ ಸೇವೆ ಬಕ್ಕ ಒಂಜಿ ನ್ಯಾಯ ಯಾನ್ ಪಂಡೆ ನ್ಯಾಯಾಡಿತನ ಮಾತ್ರ ಬರ್ಪಿನ ಅಗ್ಲ ಆರ್ನ ನ್ಯಾಯ ಪೋಪಿನವು ಕಷ್ಟಪಡ್ತಿನ ಸಹಾಯ ಮಲ್ಪನವು ಅದು ಪುರ ತೂದು ಎಂಕ ಎಡ ಬಾರಿ ಮೋಕೆ ಬತ್ತನು ಪಂಡರ್ ಇರು ಇಂಟರ್ನ್ಯಾಷನಲ್ ಗೌರವ ಅಧ್ಯಕ್ಷ ರಾವೋಡು ಪಂಡದ ಆವು ಪಂಡೆ ಅವಡ್ ಬಕ್ಕ ಎಂಕ ಜಾಸ್ತಿ ನಮಗೆಲ್ಲ ಒಂದೆಟ್ಟು ತುಳುನಾಡ ರಕ್ಷಣೆ ಅರ್ನ ಬಕ್ಕ ಎಂಕರೇಜ್ ಪಡ್ಬೇಕು ಅಂದ್ ಓರೆ ಪೋಂಡಲ್ಲ ಬಕ್ಕ ಯಾನರ್ನ ಬೆರಿ ಸಹಾಯ ಕೊಡ್ತು ಬರಂದಲ್ಲ ಬಕ್ಕ ಎಂಕ ಬಾರಿ ಸಂತೋಷ ಲಾಪುಂಡು ಅವಡ್ ಬಕ್ಕ 2018 ಒಂಜಿ ತೌಳ ಉಚ್ಚ ಅವರಿಗೆ ಇತ್ತಂಡು ಅವು 2018 ಒಂತೆ ಪುಲ್ವಾಮಾ ಪ್ರಾಬ್ಲಮ್ ಅದು ಒಂತೆ ಪೋಸ್ಟ್ಪೋನ್ ಆಯ್ತು ಅವು 2019 ಮಾರ್ಚ್ ಡನ್ ಅದಾಗ ಯಾನು ಅಲ್ಪಲ ಅಧ್ಯಕ್ಷರಾದ ಇರ್ತೀನಿ ಗೌರವಾಧ್ಯಕ್ಷರಾದ ಬಾರಿ ಒಂಜಿ ಸ್ಥಾನಮಾನ ಗೌರವ ಕೊಡ್ದು ಯಾನು ಮೂಜಿ ದಿನ ಇತ್ತೆ ಬಕ್ಕ ಅದಾಗ ಒಂಜಿ 37 ಪ್ರಶಸ್ತಿ ಇತ್ತಂಡು ಒಂಜಿ ಪದರಾಡ್ ಪ್ರಶಸ್ತಿ ತುಳುನಾಡ ಸರಿ ಬಕ್ಕೊಂಜಿ ಪದರಾಡ್ ಪ್ರಶಸ್ತಿ ತೌಳ ರತ್ನ ಬಕ್ಕೊಂಜಿ ಪದರಾಡ್ ಒಂಜಿ ತೌಳ ಚಕ್ರವರ್ತಿ ಒಂಜೆ ಅವು ಎಂಕೆ ಸಿಗುದಳು ತೌಳ ಸಾಧಕ ಪ್ರಶಸ್ತಿ ತೌಳ ಕುವರ ಪ್ರಶಸ್ತಿ ತೌಳ ಕುವರಿ ಪ್ರಶಸ್ತಿ ಬಂದು ಬೇತೆ ಬೇತೆ ರೀತಿ ಏರೇರ್ ಬೇತೆ ಬೇತೆ ಸಮಾಜ ಕೆಲಸ ಮಂದಿ ನಕ್ಲಿಗೆ ಒಂಜಿ ಕೆಲಸ ಮಂತ ಅಂಚ ಯಾನಾಯ್ತು ಆಯ್ನಾತ್ ಪಿರೌಡು ಸಪೋರ್ಟ್ ಮಲ್ತೆ ಎನ್ನ ವೈಯಕ್ತಿಕ ಸಪೋರ್ಟ್ ಮಲ್ದೆ ಪೂರ ಮಲ್ದೆ ಇತ್ತೆ ಈ ಸರ್ತಿ ಇತ್ತೆ ವಿಶ್ವ ತುಳುವೆರ ಸಮ್ಮೇಳನ ನಿಕ್ಲ ಅಟ್ಟನೆ ಮಲ್ತೊಂದುಲ್ಲಾರು ನವೆಂಬರ್ ತಿಂಗಳು ಆಯರೆ ಉಂಡು ಒಂದು ಇಂದಕ್ಕೆ ಈ ಒಂಜಿ ಸಮ್ಮೇಳನ ಇತ್ತೆ ದುಬೈ ದಾಖಲು ಪರವೂರು ದಾಖಲು ಮಾತಂದಕ್ಕೆ ಬತ್ತ ಸೇರೋಡು ಮತ್ತೆ ದಾದ ಮತ್ತ ನಿಕ್ಲಿತ್ತೆ ಆಲೋಚನೆ ಮಲ್ತೊಂದರು ಎಂಚ ಆಲೋಚನೆ ಮಲ್ತೊಂದರು ವಿಶ್ವ ತುಳುವರ ಸಮ್ಮೇಳನದ ವಿಷಯಡು ಎಂಕ ಯೋಗೇಶ್ ಶೆಟ್ಟರು ಪಂಡೇರ್ ಅವ್ರ ಬಕ್ಕ 21 ಒಂಜಂಕಲ್ ಮೀಟಿಂಗ್ ದಿಯ ಸುರುಟು ಎಂಕಲ್ಲ ದುರ್ಗಾನಂದ ಸ್ವಾಮೀಜಿಯಲ್ಲಿ ಇತ್ತರು ಪೂರ ಆಶಾಕ ಬರ ಇತ್ತರು ಎಂಕಲ್ ಬರ ಇತ್ತ ಒಟ್ಟು ದಿಯ ದೀದ್ ಪಂಡಗ ಯಾನ್ ಪಂಡ ಎಂಕ್ ಪಂಡ ಕನ್ನಡ ಪನ್ನುಡ ಪುನತ ಯಾನ್ ಸುರುಟ ಬಂತೆ ಒವ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಂಡ ಇನಿ ಎಂಡದು ಎಲ್ಲೆ ಮಲ್ಪರ ಪುಯ್ ಐಕ್ ಒಂಜಿ 9 ತಿಂಗಳು 10 ತಿಂಗಳು ಅಂಡ್ರ ಅವ್ಡು ಮಲ್ಲ ಪ್ರೋಗ್ರಾಮ್ ಮಲ್ಪನ ಅಡೆಗಿಡೆ ಪೋಡ ಆಯ್ತ ವಿಷಯ ಎನ್ನೋಡ ಪುಡು ಪುರ ಪಂಡೆ ಅವಡಕ ಅವು ಪಂಡಾಂಡು ಬಕ್ಕ ಯಾನ್ ಪಂಡೆ ದಾದ ಮಂಡ ವಿಶ್ವ ತುಳು ಸಮ್ಮೇಳನವನಗ ಒಂಜಿ ಅಧ್ಯಕ್ಷರೋಡು ಮೇರೆಗೆ ಅನ್ಪಂತೆ ಆನಂದ್ ಶೆಟ್ಟಿ ವಿಷಯ ಆನಂದ್ ಶೆಟ್ಟಿ ನನ್ನ ಕ್ಲಾಸ್ಮೇಟ್ ಆನಂದ್ ಶೆಟ್ಟಿ ಅಂದ್ ಆರ್ಗ್ಯಾನಿಕ್ ಇಂಡಸ್ಟ್ರೀಸ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅಂದ್ ಬಾಂಬೆ ಅರ್ನ ಬೆಂಗಳೂರ್ಲ ಬಾರಿ ಮಲ್ಲ ಕಾರ್ಬಾರ್ ಉಂಡು ಒಂಜಿ ಈ ಸಮ್ಮೇಳನದ ಸರ್ವಾಧ್ಯಕ್ಷರು ಮಲ್ಪೊಡ್ ತುಂಬು 2 ಕೇಂದ್ರ ಮೇರ್ ಅಂದ್ ಅರ್ನ ಬಾರಿ ಮಲ್ಲ 4,000 ಜನ ಕೆಲಸ ಮಲ್ತೊಂದುಲ್ಲೇರ್ ಪೂರ ಅಂದ್ ಗುಜರಾತ್ ಮಲ್ಲ ಮಲ್ಲ ಫ್ಯಾಕ್ಟರಿ ಉಂಡು ಆರ್ಗ್ಯಾನಿಕ್ ಕೆಮಿಕಲ್ಸ್ ಯಾನರೆ ಕೇಂಡೆ
ಕೇನೋಡತ್ತ ಕೇಳ್ಬೇಕಾದ್ರೆ ಬಾರಿ ಸಂತೋಷ ಉಪ್ಪಿಯರ್ ಸಂತೋಷ ಉಪ್ಪಿಬೇಕ ಎಂಕುಲು ಅರ್ನಪ್ಪದಾರ ಅಧ್ಯಕ್ಷರು ಮಲ್ತೇರು ಎಂಕುಲು ಅಧ್ಯಕ್ಷರು ಮಲ್ತೀನಿ ಇತ್ತ ವಿಶ್ವ ತುಳು ಸಮ್ಮೇಳನದ ವಿಜ್ಞಾಪನೆ ಪತ್ರ ಎಂಕುಲು 10 ತಾರೀಕಿಗೆ 11 ಗಂಟೆಗೆ ಒಂದು ತುಳುನಾಡ ಸಾಹಿತ್ಯ ಅಕಾಡೆಮಿಡ್ ರಿಲೀಸ್ ಮಾಡ್ತಂದಿಲ್ಲ ಐಕ್ ಎಂಕಲ್ ನಾವು ಕಟೀಲ್ದ ಹಸ್ರಣ್ಣೆ ದುರ್ಗಾ ಪ್ರಸಾದ್ ದುರ್ಗಣ್ಣ ಸ್ವಾಮೀಜಿಲ್ ಬರ್ಪೇರು ಬಕ್ಕ ಬೇತ ಬೇತಗಲಕ್ಕೆ ಇನ್ವಿಟೇಷನ್ ಕೊರೊಂದಿಲ್ಲ ವಿಜ್ಞಾಪನ ಪತ್ರ ಪಗಂಡ 10 ತಾರೀಕು ನಡಪೇರುಂಟು ಆನಂದ್ ಶೆಟ್ಟಿ ಬರ್ಪೇರು ಸುರುಟು ಆನಂದ್ ಶೆಟ್ಟಿ ಪ್ರೆಸಿಡೆಂಟ್ ಬರುಡೆ ಅಂಚಪುರ ಬತ್ತದು ಅವು ಖಾಲಿ ಒಂಜಿ ವಿಜ್ಞಾಪನ ಬಂಡ ಜನಕ್ಲೆಕ್ ತೆರಿಯೋಡು ಒಂಜಿ ಮಾಹಿತಿ ಕೊರ್ಪಿನೆ ತಂದು ಒಂದು ಬಾರಿ ಮಲ್ಲ ಒಂಜಿ ಅಟ್ಟನೆ ಉಂಡು ಬಾರಿ ಮಲ್ಲ ಎಣದುಲ್ಲ ಬಕ್ಕ ಯಾನ್ ದುಬೈಡ್ 45 ವರ್ಷ ಎಂಡಲ್ಲ ಎಂಕ್ ಪೂರ ಗಲ್ಫುಡ್ಲ ಗುರ್ತುಂಡು ಕುವೈಟ್ ಕಟ್ಟಾರ್ಡ್ ಬಾರೇಂಡ್ ಬಕ್ಕ ಮಸ್ಕತ್ ಪೂರ ತುಳುನಾಡದ ಪ್ರೆಸಿಡೆಂಟ್ ಪೂರ ಗುರ್ತುಂಡು ದುಬೈಡ್ಲ ಪೂರ ಜನತ ಗುರ್ತುಂಡು ಅಂಚಾದ ಆತೊಂಜಿ ಬಾರಿ ಆರಾಮ್ ಬಿಡ್ಪು ಜನಕುಲ್ಪುರ ಇಂಟರ್ನ್ಯಾಷನಲ್ ಜನಕುಲ್ಪುರ ಬರ್ಬೇರು ಒಂಜಿ ಬಾರಿ ಒಂಜಿ ಉಮೇದ್ ಉಂಡು ಬಕ್ಕ ತುಳುದಗಲು ಉಂಡೈತ ಸೆಟ್ರಿನಗಲು ಕೈ ಬಿಡ್ದು ಪಾಡ್ಜಾರು ಒರಿಯ ಸಹಾಯ ಮಲ್ಪೇರು ಅಂದ್ ಅಂಚಾದ ಎಂಕಲೊಟ್ಟಿಗೆ ಪೂಜಾರ್ಲ ಸೇರೋಡ್ಚ ತುಳುವೇರ್ ಪಂಡ ಪೂಜಾರ್ಲಿ ಸೆಟ್ರು ಪೂರ ಬರ್ತೇನೆ ಅಂದ್ ಒಲೆ ಪಂಪಿಗೆಲ್ಲಿ ತುಳುವೇರ್ ಪಂಡ ಯಾನ್ ಕ್ರಿಶ್ಚನ್ ಎನ್ನ ಜಾತಿ ಕ್ರಿಶ್ಚನ್ ಅನ್ ಯಾನ್ ತುಳುವೇನೆ ತುಳುನಾಡು ಪುಟಿನಗಲ್ ಪೂರ ತುಳುವೇರೆ ಅವು ಕ್ರಿಶ್ಚಿಯನ್ ಅವಾರ್ಡು ಮುಸ್ಲಿಂ ಅವಾರ್ಡು ಬಿಲ್ಲ ಅವಾರ್ಡು ಮೊಗವೀರ ಅವಾರ್ಡು ಎಂಕ್ ಮೊಗವರು ಏತು ಒಂದು ಮೊಗವರ ಬಿಲ್ಲದ ಏತೊಂದು ಬಲ್ಪ ಗೊತ್ತುಂಡ ಪೂರಾ ಜನ ಎಂಕ್ ಬಾರಿ ಮೊಕ್ಕಡ್ ದುಪ್ಪೇರು ಮುಲ್ಪ ಈ ನಮ್ಮ ಕರ್ನಾಟಕ ಏತು ಜನ ಸೆಟ್ರ್ ಉಳ್ಳರು ಏತು ಜನ ಬಿಲ್ಲವರು ಉಳ್ಳರು ಏತು ಜನ ಮೊಗವರು ಉಳ್ಳರ ಈ ಪೂರ ಎಂಕ್ ಬಾರಿ ರೆಸ್ಪೆಕ್ಟ್ ಜಯಸುವರ್ಣ ಇತ್ತಾರೆ ಎನ್ನ ಬಾರಿ ಆಪ್ತ ಮಿತ್ರ ಇತ್ತ ರಾಜಶೇಖರ್ ಕೋಟೆ ಉಳ್ಳರು ಎಂಕ್ ಬಾರಿ ಮಿತ್ರ ಪೂರ ಇಜ್ಜು ಬಂದು ಓವುಲ ಇಜ್ಜು ಬಂದು ಅಂಚಾದ ಡೇವಿಡ್ ಫ್ರಾಂಕ್ ಫರ್ನಾಂಡಿಸ್ ಬಾರಿ ಮಲ್ಲ ಮಟ್ಟದ ಒಂದು ಅಟ್ಟನೆ ಯೋಗೇಶ್ ಶೆಟ್ರೆ ಈ ಸಮ್ಮೇಳನದ ಮೂಲಕ ನಿಖಲ್ನ ಆಶಯ ಉದ್ದೇಶ ದಾದ ಎಂಕ್ಲನ ಉದ್ದೇಶ ಪಂಡ ದುಂಬೂರ್ ದಿಂಚಲ್ಲ ಎಂಕುಲು 2000 ವರ್ಮನೆ ಸವಿಡ್ ಎಂಕ್ಲನ ತುಳುನಾಡು ರಕ್ಷಣಾ ವೇದಿಕೆ ಸ್ಥಾಪನೆ ಆನಾಗದಿಂಚನೆ ಎಂಕ್ಲ ಬೆತೆ ಬೆತೆ ಬೇಡಿಕೆ ಎತ್ತನ್ ತುಳುಕ್ ಭಾಷೆಗೆ ಮಾನದಿಗೆ ತಿಕ್ಕೋಡು ಅಂತ ತುಳು ಭಾಷೆ ಎನ್ಮನೆ ಪರಿಚಯದ ಸೇರೋಡು ಮುಲ್ಪ ತುಳು ಅಭಿವೃದ್ಧಿ ಪ್ರಾಧಿಕಾರ ಆವಡು ನಮ್ಮ ಬೇತೆ ಕಡೆಟ್ ಹೈಕೋರ್ಟ್ ಪೀಠ ಇಲ್ಲ ಎಂಕ್ಲೆಂಗ್ ಒಂಜಿ ಮುಲ್ಪಲ ಒಂಜಿ ಹೈಕೋರ್ಟ್ ಪೀಠ ರಚನೆ ಆವಡು ಅಂಚೆನೆ ಎಂಕ್ಲೆನ ತುಳುಕು ಸರಿಯಾಯಿನಂಚಿನ ಒಂಜಿ ಐಚ್ಛಿಕ ಭಾಷೆದ ವಿಷಯಡ್ಲ ದೌಡು ಇತ್ತ ಆವೊಂದುಂಡು ದಾಪಣ ಎಂಕ್ಲು 2000 ವರ್ಮನೆ ವರ್ಷ ಸ್ಟಾರ್ಟ್ ಮನ್ನಾಗ ಇತ್ತಿನ ಒಂಜಿ ತುಳುತ ಪರಿಸ್ಥಿತಿ ಇಲ್ಲ ಇತ್ತೆಂಗ್ಲನ 15 ವರ್ಷ ನಾನಗದ ತುಳುತ ಪರಿಸ್ಥಿತಿಗಳ ರಾತ್ರಿ ಬಗೆಲು ಹೆಚ್ಚು ಕಮ್ಮಿ ಆದ ಆ ಟೈಮಡ್ ಎಂಗ್ಲನ ತುಳು ಸಂಘಟನೆ ಮನ್ಪುನ್ ಪಂದಲ್ಲ ಕೆಲವು ಕೇನುದಿತ್ತೆ ಅಂದು ಅಗತ್ಯ ಉಂಡ ಅಂದು ಎಂಚ ಸಕ್ಸಸ್ ಆಪುಂಡ ತುಳುನಾಡು ರಕ್ಷಣಾ ವೇದಿಕೆ ವಾ ರೀತಿಯಾದ ಅವು ದಾಪಣ ಈ ಕರ್ನಾಟಕ ರಕ್ಷಣಾ ವೇದಿಕೆ ಇತ್ತಿನಾರು ರಾಜ್ಯ ಮಟ್ಟ ಇತ್ತಿನಾರು ಜಿಲ್ಲದ ಸಂಚಾಲಕ ಇತ್ತಿನಾರು ಈರು ಅವೇನು ಬಿಡ್ದು ಈರು ತುಳುನಾಡು ರಕ್ಷಣೆಗೆ ಬಂತನಾಂಡ ಅವು ಸಕ್ಸಸ್ ಆವ ಮುಲ್ಪ ಐಗೆ ಬೆರಿ ಸಾಯ ಉಪ್ಪೇರ ಪಣದು ಆಂಡ ಎಂಗ್ಲನ ಸ್ಟಾರ್ಟ್ ಆಯ್ಬಕ್ಕ ಅವು ತುಳು ಫಿಲ್ಮ್ ಮೀಡಿಯಾದ ಎಂಗ್ಲ ನಿರ್ಮಾಪಕರ ಸಂಘ ಆದು ಪೆರರು ತುಳುತ ಪಿಕ್ಚರ್ಲ ಆದು ಪೆರರು ಜನಕ್ಲಿಗೆ ಸೋಷಿಯಲ್ ಮೀಡಿಯಾದ ಒಂಜಿ ಜನಕ್ಲ ಮಿತ್ತ ಅಭಿಮಾನ ಆದು ಪೆರರು ಇನಿ ಆ ಟೈಮ್ ಎಂಕುಲು ಫಸ್ಟ್ ಏಪ 2000 ಹೊರ್ಮನೆ ಇಸವಿಡ್ ಎಂಕುಲೊಂಜಿ ತುಳುತ ಫ್ಲಾಗ್ ಪತ್ತದ ಎಂಕುಲೊಂಜಿ ಮಾಕಾಳಿ ಪಟ್ಪುಡು ಒಂಜಿ ರೈಲ್ ರೋಕಮಂತ ಅವು ಕೆಂಪು ಬಾವುಟ ಆ ಸೂರ್ಯಚಂದ್ರನ ಬಾವುಟ ಪತ್ತಿ ಬೆಟ್ಟಿಗೆ ಟ್ರೈನ್ ಸಂತರ ಉಂತದ್ರು ಎಂಗ್ಲೊಂಜಿ ಹೋರಾಟ ಬಂದಿತ್ತು ಆ ಟೈಮ್ ಅವು ನಿಕ್ಲನ ನಮ್ಮ V4 ಚಾನಲ್ ಐತ ಬಗ್ಗೆ ಲೈವ್ ಆದಿತ್ತು ಮಲ್ಲ ಇಷ್ಟ ಆದಿತ್ತು ಅಪ್ಪಾಗ ಜನಕ್ಲಿಗೆ ಆಶ್ಚರ್ಯ ತಂದು ಓಟಪ್ಪ ಒಂದು ಕಮ್ಯುನಿಸ್ಟ್ದ ಫ್ಲಾಗ್ ಅದು ಕೇರಳದ ಫ್ಲಾಗ್ ಪನ್ಪೇರಿ ಜನಕ್ಲಿಗೆ ಗೊತ್ತಿಜಂಡ್ ಆಣ ಇಡೀ ಎಂಗ್ಲೆ ಕಾಲ್ ಬರ್ಪುಡು ಯೋಗೀಶನ್ ಎಂಗ್ಲು ಹಿಮಾಲಯ ಪರ್ವತಕ್ಕೆ ಬಂದಿಲ್ಲ ಯೋಗೀಶನ್ ಏನು ಎಂಗ್ಲು ಚೀನಾದ ಗಡಿಗೆ ಬಂದಿಲ್ಲ ಯೋಗೀಶನ್ ಎಂಗ್ಲಿಗೆ ಫ್ಲಾಗ್ ಬೋರ್ಡು ಎಂಕುಲಿನಿ ಕೋಲದಲ್ಪ ಎಂಗ್ಲೆ ಫ್ಲಾಗ್ ಪಾಟ್ರ ಬೋರ್ಡು ಎಂಗ್ಲೆನ ಒಂಜಿ ಕಾರ್ಯಕ್ರಮದಲ್ಪ ಫ್ಲಾಗ್ ಪಾಟ್ರ ಬೋರ್ಡು ಪನ್ಪಿನ ಇನಿ ಫೋನ್ ದ ಮಿತ್ತು ಫೋನ್ ಆ ಫ್ಲಾಗ್ ಕೇನೊಂದಿಲ್ಲ ಇನಿ ಪ್ರತಿಯೊರಗ್ಲ ತುಳು ಧ್ವಜ ಪನ್ಪಿನ ಒಂಜಿ ಪ್ರಚಾರ ಆತಡು ಅಂಚದಪ್ಪನಾಗ ತುಳುತ ಎಂಗ್ಲನ ಒಂಜಿ ಯಶಸ್ಸದ ಕೆಲಸ ಅವನುಂಡು ಬೊಕ್ಕೊಂಜಿ ಎಲ್ಲಂಜಿ ಎಂಗ್ಲನ ಉದ್ದೇಶದಾತ ಪಂಡ ಒಂದು ಒಂಜಿ ವಸ್ತುಲ ಒಂಜಿ ಬೇಡಿಕೆಲ ಇನಿದೆಲ್ಲ ಆಪುಜಿ ಖಂಡಿತ ಇನಿ ಕಾರ್ಮಿಕ ಕಾನೂನು ಅದು ಪೆರರು ಮಹಿಳಾ ಕಾನೂನು ಅದು ಪೆರರು ಮಹಿಳಾ ವರದಕ್ಷಿಣೆ ಕಾಯ್ದೆ ಅದು ಪೆರರು ಹತ್ತಿನಿ ಬೆತೆ ಬೆತೆ ಕಾಯ್ದೆ ಅದು ಪೆರರು ಅವು ಏರ ನಮ್ಮ ಹಿರಿಯರ್ ನಕ್ಕಲು ಹೋರಾಟನ್ನು ಮಂತದ್ದು ಬೇಡಿಕೆ ದೀದು ಅಂತವಾದ ಇನಿ ಜಾರಿಗೆ ಬೈದನು ಅಂಚನೆ ತುಳುತ ಬಗ್ಗೆ ಎಲ್ಲ ಎಂಕುಲು ಎಲ್ಲೆ ಬಾಲೆ ಎಂಕುಲು ಅವೇನು ಅಂತವಾದ ಮಂತದ್ದು ಎಲ್ಲ ಅವು
ಮಲ್ಲ ಮಟ್ಟದ ಒಂದು ಯಶಸ್ಸು ಸಿಕ್ಕೊಂಡು ಇತ್ತೆ ಒಂದು ಎಲ್ಲಂಜಿದ ಎಂಕ್ಲನ ಪೊಯ್ ಸತಿ ಎಂಗ್ಲ ತೌಳ ಉಚ್ಚ ಬಂದ ಮೂಜಿದಂತ ಸಮ್ಮೇಳನ ಬಾರಿ ಗ್ರ್ಯಾಂಡ್ ಆದಿತ್ತು ಐಟ್ BM ಹೆಗ್ಡೆರ್ ಎಂಗ್ಲನ ಪದ್ಮಶ್ರೀ ವಿಜೇತ ಅರ್ಬೈದಿತ್ತೇರು ಬಕ್ಕ ಎಂಗ್ಲನ ಒಡಿಯೂರು ಸ್ವಾಮೀಜಿ ಬತ್ತಿತ್ತೇರು ಕೇಮಾಲ್ ಸ್ವಾಮೀಜಿಲು ಬತ್ತಿತ್ತೇರು ಮಾನಿಲ ಸ್ವಾಮೀಜಿಲು ಬತ್ತೇರು ಅಂಚೆನೆ ಕತಾರ್ದ ರವಿಶೆಟ್ಟರ್ ಆದುಪೇರರು ಬ್ಯಾರಿನ್ ಬಿಲಾವ್ ಸಂಘದ ರಾಜ್ಕುಮಾರ್ ರಾದುಪೇರರು ಅಂಚನೆ ವಿರಾಜ್ ಶಂಕರ್ ಶೆಟ್ಟರ್ ಆದುಪೇರ ಅಂಚ ಬೇತೆ ಬೇತೆ ಪೂನೆದ ಪ್ರವೀಣ್ ಶೆಟ್ಟರ್ ಆದುಪೇರರು ಅಂಚ ಪ್ರತಿಯೊರಿಯಲ್ಲಿ ಬೇತೆ ಬೇತೆ ಜನಕ್ಕುಲು ಸಂತಲ ಐಕ್ ಆ ದಿನ ಐಕ್ ಬತಿ ಬತಿತೇರು ಆ ದಿನದ ಒಂಜಿ ಸಮ್ಮೇಳನ ಬಾರಿ ಯಶಸ್ವಿ ಆದಿತ್ತು ಅಂಚನೆ ಅವು ಕೋಸ್ಟಲ್ ವಿಡ್ ಫಿಲ್ಮ್ ಪರ್ಬ ಪಂದಿಲ ಮದಿತ್ತ ಐಟ್ಲ ಪ್ರತಿ ಅಂಬರ್ ಪಂದಿಂಗ್ಲ ಕಾಂಪಿಟೇಷನ್ ಇದ್ದ ಏರ್ ಕೋಸ್ಟಲ್ ವಿಡ್ ಎಡ್ ಬೆಸ್ಟ್ ಆಕ್ಟರ್ ಏರ್ ಬೆಸ್ಟ್ ಹೀರೋ ಏರ್ ಬೆಸ್ಟ್ ವಿಲನ್ ಏರ್ ಬೆಸ್ಟ್ ಪೋಷಕ ನಟ ಏರ್ ಪಂದ ಅವೆಲ್ಲ ಎಂಕ್ಲು ಆನ್ಲೈನ್ ಕಾಂಪಿಟೇಷನ್ ಇದ್ದ ಐಟ್ಲ ಪ್ರತಿ ಅಂಬರ್ ಪಂಪಿನ ರೆಗ್ಗಿತ್ತಿತ್ತು ಬಕ ಎಂಕುಲು ಏರ್ ಆ ಟೈಮಡಿ ಸನ್ಮಾನ ಮಂತಿನ ಕುಲ್ಲ ಅವು ಬಾಲ ಪ್ರತಿಭೆಲ್ಲ ಆದಿಪೇರಾರು ಇನಿ ತೌಳವರ್ತ ಪ್ರಶಸ್ತಿ ಕೊರ್ನಕ್ಲು ಆದಿಪೇರ ತೌಳ ಶಿರಿ ಪ್ರಶಸ್ತಿ ಕೊರ್ನಕ್ಲು ಅಕ್ಕುಲು ಇನಿ ಮುರಾಣಿ ಕರ್ನಾಟಕ ರಾಜ್ಯದ ಪ್ರಶಸ್ತಿ ತಿಕ್ಕಿದ್ದೀನಿ ಇನ್ನು ರಾಜಕುಮಾರ್ ನಗ ಆರೆಂಗ್ಲು ಆ ದಿನ ಪ್ರಶಸ್ತಿ ಕೊಡ್ತಿತ್ತು 5 ವರ್ಷದ್ದು ಮುರಾಣಿ ಕರ್ನಾಟಕ ರಾಜ್ಯದ ರಾಜ್ಯೋತ್ಸವ ಪ್ರಶಸ್ತಿ ಆರಿಗೆ ತಿಕ್ಕಿದ್ದೀನಿ ಇವನ ರವಿಶೆಟ್ಟರ್ ಉಚ್ಚಾಯದ ವಿಜುವಲ್ ಮತ್ತೆ ಅದು ನಡತನ ಚಿತ್ರ ಅವೇ ಅವೇ ಅಂಚಿನ ಬಾರಿ ಒಂಜಿ ಯಶಸ್ವಿ ಅದು ಅವನ ತುಳುನಾಡ ಕಬಡ್ಡಿ ಪಂಪಿನಂಜಿ ಅವನಿಗೆ ಎಂಕಲು ದೇವರು ಮೈದಾನ ಮಂತಿತ್ತ ಐತ ಈ ಒಂಜಿ ವಿಜುವಲ್ ತೂಣ ಗೊತ್ತಾಪುಂಡು ಎಂಗ್ಲನ 2019 ಇಸವಿದ ಒಂಜಿ ಎಂಕ್ಲನ ಹೋರಾಟದ ಫೋಟೋ ಆ ಟೈಮ್ ಅಂಚೆನೆ ಎಂಕ್ಲು ಅಮರ ಅಮೃತ ಸೋಮೇಶ್ವರಿ ಹಿರಿಯ ಸಾಹಿತಿ ಸಂತಲ ಎಂಕ್ಲಟ್ಟಿಗೆ ಪಾದಯಾತ್ರೆ ನಡ್ತೊ ಬೈದಿತ್ತೇರು ಆ ಉಸ್ತಾಡ್ ಅಂಚಿನ ಬೇತೆ ಬೇತೆ ರೀತಿ ಇನಿ ತುಳುನಾಡ ಒಂಜಿ ಪಂಪಿನ ಬಗ್ಗೆ ಈ ಪಲ್ಲೆಕ 2009 ಅಥವಾ 2000 ಆರಂಭದ ಆ ಕಾಲಘಟ್ಟಡು ಅಪ್ಪಗ ಈ ತುಳುನಾಡು ಅತನ ತುಳುನಾಡ ರಕ್ಷಣಾ ವೇದಿಕೆ ಅತನ ದಂಡ ತುಳುತ್ತ ವಿಷಯ ಇಂಚಿತನ ಒಂಜಿ ಸಭೆ ಲೇಸ್ ಅತನ ಜನಕುಲ ಒಟ್ಟು ಮನ್ಪುನ ಮತ ಒಂತೆ ಜನಕುಲೆಗೆಲ್ಲ ಒಂತೆ ಐಟ್ ಭಾಗವಹಿಸನಂತೆ ಕಡಿಮೆ ಐತೆ ನನ್ನ ಈ ಪಲ್ಲೆಕ ವರ್ಷ ವರ್ಷ ಪೋಯ್ಲೆಕ್ಕನೆ ಜನಕುಲನ ಪಾಲು ಪಡೆ ಪರ ಆಸಕ್ತಿಲ ಮಲ್ಲಾಂಡ್ ಉಮೇದ್ ಮಲ್ಲಾಂಡ್ ಅತೆ ನಿಕ್ಲೆಗ್ ವರ್ಷ ಇತ್ತ ನಿಕ್ಲಿ ಮನ್ಪನ ಜನ ಮಾತಾ ಕೂಟ ಲೇಸುಗಲ ಬಹುಶಃ ಬಾರಿ ಎಡ್ಡೆ ರೀತಿ ಒಂಜಿ ಬೆರಿಸಾಯ ಬೆರಿತಾಂಗ್ ಮತ್ತೆ ತಿಕ್ಕೊಂದು ಇತಕ ತುಂಬಾ ಜನಗಳಿಗೆ ಎಂಜ ಎಂಕ್ ಒಂಜಿ ಆ ಒಂಜಿ ಆಶಕದ ಅದನ್ನ ಪನೊಂದುಲ್ಲೆರ್ ಕೇಳ್ಗ ಯಾನ ಬೈದಿನಿ ಯೋಗೀಶಣ್ಣನ ಈ ಬೇಲೆಂತೂದು ಕೊರೋನಾ ಟೈಮ್ ಪುರ ಬಾರಿ ಕೆಲಸ ಮಾಡ್ತಿದ್ದೇರು ಎಂಕ ಅವೆಂತೂದು ಬಾರಿ ಇಂಕಲ ಒಂಜಿ ಮನಸ್ಸಾಂಡ್ ತುಳುನಾಡ ರಕ್ಷಣಾ ವೇದಿಕೆಗೆ ಅಂತ ಸೇರೋಡು ಎಂಕಲ ಇಂಚಿನ ಒಂಜಿ ಕೆಲಸ ಮಲ್ಪುನ ಎಂಕ ಒಂದು ಭಾಗ್ಯ ಪಡೆಯೋಡು ಆರ್ನೊಟ್ಟಿಗೆ ಪೋಡು ಮನ್ಪಿನ ಒಂಜಿ ನೆಟ್ಟು ಏನಾರು ಯಾನರೆಗೆ ಯಾನೇ ಫೋನ್ ಮಂತ್ ಪಂಡಿನಿ ಯೋಗೀಶಣ್ಣ ಇಂಚ ಯಾನ ಮತ್ತೆ ಎಂಕ ಸೇರೋಡು ಪಂದಿ ಯಾನೇ ಪಂತಿ ಐದು ಬಕ ಏನಾರು ಮಹಿಳಾ ಅಧ್ಯಕ್ಷ ಮಾಡ್ತೇರು ಇಂಕ ಬಾರಿ ಖುಷಿ ಆವೊಂದುಂಡಿದ್ದೆ ಅತೆ ಅಪಗಂಡ ಒಂಜಿ ತುಲೆ ಒಂಜಿ ಸಂಘ ಸಂಸ್ಥೆ ಮನ್ಪುನ ಚಿತ್ರ ಒಂಜಿ ಬೇಲೇನು ಎರೋ ಪಿದೈಡ್ ದೂರಡ್ ತೂಪುನಕ್ಲೆಗೆಲ್ಲ ಅವು ಏತ ಪ್ರೇರಣೆ ಆದುಪ್ಪುಂಡು ಒಂದು ಮನ್ಪುನಕ ಆಶಕ್ಕರೆ ಒಂಜಿ ಸಾಕ್ಷಿ ಅಪಗಂಡ ಎಂಗ್ಲೆಗ್ ಒಂಜಿ ನಮ್ಮ ಒಂಜಿ ಬ್ಯಾಂಕ್ ಉದ್ಯೋಗಿ ಆನಂದ ಮೀರ್ ಅಡ್ಡಿಯಾರ್ ಪಂಡದ ಆನಂದ ಮೀನ್ ಪಂಡದ ಆರು ಎಂಕ್ ಅರ್ಜಿ ಬರೀತಿತ್ತೇರು ಒಂಜಿ ಅಪ್ಲಿಕೇಶನ್ ಕೊಡ್ದು ಒಂಜಿ ಪೋತಿರು ಆಫೀಸರ್ ದಾದ ಪಂಡ ಎಂಕ್ ಯಾನಿರೇನು ತೊಕ್ಕೋಟು ಒಂಜಿ ಪ್ರೊಟೆಸ್ಟ್ ದಲ್ಪ ಇರ್ನ ಹೋರಾಟ ಒಂಜಿ ಮನ್ಪನೆ ತೂತೆ ಎಂಕ್ ಇರ್ನ ಸಂಘಟ ಯಾನು ನಿವೃತ್ತ ಬ್ಯಾಂಕ್ ಎಂಪ್ಲಾಯಿ ಎಂಕ್ ಇರ್ನೊಟ್ಟಿಗೆ ಒಂಜಿ ಸೇರುಡು ಪಂದ್ ಬಾರಿ ಆಶೆ ಉಂಡು ದೇಪನ್ನಾಂಡ ಈರೊಂಜಿ ಮಸ್ತ್ ವರ್ಷದಿಂಚ ವಿದ್ಯಾರ್ಥಿ ಜೀವನದಿಂಚ ಬೈದಿನಾರು ಒರೇ ಪೊಸತ್ತಾದವರೇ ಮಂತ್ ನಾನು ಎಂಗ್ಲೆ ಟ್ರಸ್ಟ್ ಬರ್ಪುಜಿ ಆಡ ಈರು 1997 ಈರೊಂಜಿ ನಗರ ಪಾಲಿಕೆ ಪಕ್ಷೇತರ ಉಂಟುದು 29 ಸೋತಿನಾರು ನಿರಂತರವಾದ ಈರೊಂಜಿ ರಾಜಕೀಯ ಜೀವನವಾದ ಒಂಜಿ ಸಂಘಟನೆ ಉಂಟು ಅಂಚದಪ್ಪನಾಗ ಇರೊಟ್ಟಿಗೆ ಸೇರು ಬಂದು ಅಂಚದಪ್ಪನಾಗ ತುಳು ಬಗ್ಗೆ ಐತೆ ಒಂಜಿ ಜನಕ್ಲೆಗ್ ಒಂಜಿ ಧೈರ್ಯ ಬಾರಿ ಖುಷಿ ಆದ ಒಂಜಿ ಸಂದರ್ಭ ನಿರಂಜನ್ ರೈ ಬೊಕ್ಕ ರೋಹಿತಾಶ್ವರ ಕುಲಾಯಿ ಆರು ಕರ್ನಾಟಕ ರಕ್ಷಣೆ ಬುದ್ಧಿ ಅಂತ ತುಳುನಾಡು ರಕ್ಷಣೆ ವೇದಿಕೆ ಆನಾಗ 6 ಕಾಲ್ ಮಂದಿದೆ ಎನ್ನಡೆ ವುಡ್ಲ್ಯಾಂಡ್ಸ್ ಯೋಗೇಶ್ವರ ಒಂಜಿ ಬಲ್ಲು ಬರವಡೆ ಬಂದು ಪಾತಿರ್ಗ ಬಂತೆ ದೇಪಣ್ಣಾಡ ಎಂಗ್ ಬಾರಿ ಸಂತೋಷ ಯೋಗೇಶ್ವರ ತುಳುನಾಡು ಪಂಪಿ ರಕ್ಷಣಾ ವೇದಿಕೆ ಬಂದದಿಲ್ಲ ದುಂಬು ಇತ್ತ ಕರಾವೇತಕ್ಕೆ ಎನ್ನಲ್ವ ತುರಾವೇಕ್ಕೆ ಎನ್ನಾಗ ಒಂಜಿ ಪುದರ್ ಬರನುಂಡು ಎಂಗ್ಲೆ ಬಾರಿ ಸಂತೋಷ ಬಂದು ಬಂದೇರಿ ಲೈನ್ ಐತಲ್ಲ ಒಂಜಿ ಅವಳೊಂಜಿ ಎಂಗ್ಲೆ ಬಾರಿ ಒಂಜಿ ವಿಷಯ ದಾದ ಪಂಡ ಏಪ್ರಿಲ್ ಬಾವುಟ ಗುಡ್ಡೆ ಪಂಡೆ ಆ ಒಂಜಿ ವಿಷಯ ಅಂಚಿನ ದೇ ಪಂಡ ಈ ಯಶಸ್ಸಿಗೂ ಕಾರಣ ಅವು ಇನಿ ಬುರಣಿ ಸಂತಲ ಎಂಗ್ಲ ಶಾಸಕರ ಸಂತಲ ವೇದಿಕೆ ಐತ ಬಗ್ಗೆ ಪಂಡೇರು ದಾದ ಪಂಡ ಇನಿ ಒಂಜಿ ಬಾವುಟ ಗುಡ್ಡೆಡಿ ನಿರಂತರವಾದ 16 ವರ್ಷದಿಂಚ ದಿಕ್ಕುಲು ಒಂಜಿ ಧ್ವಜಾರೋಹಣ ಮಂತಿನೆಟ್ಟಿ ಇನಿ ನೀಗ ಒಂಜಿ ಸಾರ್ಥಕ ಅಂಡ್ ಜನಕ್ಲೆಗ್ ತುಳುನಾಡದ ಸುರೂತ ಸ್ವಾತಂತ್ರ್ಯ ಪರಂಬಾಟ ಆ ಕಾಲದ ಸಾರತ್ತ ಏನ್ಮನುತ್ತ 37ನೇ ವರ್ಷ 13 ದಿನ ಬ್ರಿಟಿಷರ್ ಮಲ್ಪದ ತುಳುವೇರು ಕೊಡಗದಕ್ಲು ಮಾತ ಸೇರ್ದಕ್ಲಿನ ಗಿಡತದ ಉಪ್ಪೇರು 13 ದಿನ ಅಪ್ಪ ನಮ್ಮ ಆಯ್ತ ಒಂಜಿ ನೆಂಪುಗಾದ ಕಾರ್ಯಕ್ರಮ ಅಂದು ಡೇವಿಡ್ ಫ್ರಾಂಕ್ರೆ ಸರಿ ವಿಶ್ವ ತುಳು ಸಮ್ಮೇಳನ
ಮಲ್ಪೆನ್ ಇದು 6 ಯೋಗೇಶಣ್ಣ ಪುರ ದುಂಬದ ಪುರ ಏನೇನ ಮಲ್ತಾರೆ ದಾದದ ಮಲ್ಪೆ ಡಿಟೇಲ್ಸ್ ಪಂಡೆ ಇತ್ತೆ ವಿಶ್ವ ತುಳು ಸಮ್ಮೇಳನ ಮಲ್ಪನ ಮೇನ್ ಕಾರಣದಲ್ಲಿ ಪಂಡ ನಮ್ಮ ತುಳುವೇರು ಪಂಡ ಜಾತಿ ಮತ ಪೂರವೇರು ಖಂಡಿತ ಮಾತಾ ಜಾತಿ ಸಮುದಾಯ ಧರ್ಮದ ಮಸ್ತ್ ಕಲಾವಿದರು ಕಲಾವಿದರಿಗೆ ಒಂಜಿ ಪ್ಲಾಟ್ಫಾರ್ಮ್ ಬೋರ್ಡ್ ಒಂಜಿ ವೇದಿಕೆ ಬೋರ್ಡ್ ಅವೇ ನಮ್ಮ ಇತ ಪ್ರೊವೈಡ್ ಮಲ್ಪುನು ಕಲಾವಿದರಿಕ್ಲ ಕಲಾವಿದ ಆಗಲ್ಲ ಕಲಾ ತೋಜವರು ಕಲೆ ತುಲೆ ಏನೋ ಒಂದು ಗೊತ್ತಲ್ಲ ಎಂಕ ಒಂಜಿ ಕನ್ನಡ ಒಂಜಿ ವಿಷಯ ಬಂಡ್ಪೇಳೆ ಒಂದು ಸಮಾಜದ ಇಲ್ಲವೇ ಒಂದು ದೇಶದ ಸಂಸ್ಕಾರ ಸಂಸ್ಕೃತಿಯನ್ನು ಅಳೆಯಬೇಕಾದ್ರೆ ಅಲ್ಲಿ ಬೆಳೆದು ಬಂದಿರುವ ಹಾಗೂ ಪ್ರಚಲಿತದಲ್ಲಿರುವ ಕಲೆಗಳಿಂದ ಅಳೆಯಬಹುದು. ಕಲೆಗಳು ಜೀವನವನ್ನು ಬಿಂಬಿಸುವ ಒಳ್ಳೆಯ ಮಾಧ್ಯಮಗಳು. ಅವರಿಗೆ ಒಂದು ವೇದಿಕೆ ಬೇಕು, ಅದನ್ನು ನಾವು ಕೊಡ್ತೇವೆ. ಹಾಗೆ ನಮ್ಮ ಯೋಗೇಶ್ ಶೆಟ್ಟಿ ವಿಷಯದಲ್ಲಿ ಹೇಳಿದಾದ್ರೆ ನೋಡಿ, ಒಂದು ರಥ, ಅದಕ್ಕೆ ಕುದುರೆ ಬೇಕು, ಒಂದು ಸಾರಥಿ ಬೇಕು. ದ್ವಾಪರ ಯುಗದಲ್ಲಿ ಸಾರಥಿ ಆಗಿದ್ದು ಕೃಷ್ಣ, ಕುರುಕ್ಷೇತ್ರದಲ್ಲಿ ಕೌರವರಿಗೂ ಪಾಡುವಾಗ ಸಾರಥಿ ಕೃಷ್ಣ ಗೆದ್ದೋದು. ಈವಾಗ ತುಳುನಾಡು ರಕ್ಷಣಾ ವೇದಿಕೆ ಅಂಟನು ಒಂದು ರಥ ಆಯ್ತಾ, ಪದಾಧಿಕಾರಿಗಳು ಕುದುರೆ ಆಯ್ತಾ, ಸಾರಥಿ ನಮ್ಮ ಯೋಗೇಶ್ ಶೆಟ್ಟಿ ಜಪ್ಪು ಅರೆನ ಸಾರಥ್ಯ ಆದಪ್ಪನಗ ನಂಕ್ ಯಶಸ್ವಿ ಖಂಡಿತ ಉಂಟು. ಸರಿ ಸರಿ ಎಡ್ಡೆ ಪಾತ್ರ ಇರ್ ಪಲ್ಲೆಕ್ಕನೆ ಮಾತಾ ತುಳುಬ ಒಂದು ತುಳುನಾಡದ ಕಲಾವಿದರಿಗೆಲ್ಲ ಒಂಜಿ ಬಾರಿ ಮಲ್ಲ ಒಂಜಿ ಅಲ್ಪ ನಿಕಲಿ ಚಾವಡಿ ತೋಜಿಪದ ಕೊರ್ರೆ ಇಲ್ಲ ಗೌರವಾಧ್ಯಕ್ಷರು ಒಂಜಿ ಎಡ್ಡೆ ವಿಷಯ ಪಂಡಿರು ಅದು ಮಂಡ ಎಂಕ್ಲೆಗ್ ಕಲೆಕ್ಲ ಗೌರವ ಪಂದ್ ಅವೇನಿತ್ಯಾನೆ ಆರ್ ಪನ್ನೆಟ್ ಅದು ಮಂಡ ಎಂಕ್ಲೆನಲ್ಲಿದ ವಿಷಯ ಎಂಚೊಪ್ಪು ಮಣ್ಣಂಡ ಮೂಜಿ ದಿನದ ಸಮ್ಮೇಳನ ಮೂಜಿ ದಿನ 4 ದಿನದ ಸಮ್ಮೇಳನ ಎಂಕ್ಲೆನ ಉದ್ದೇಶ ಉಂಟು ಮೂಜಿ ದಿನ 4 ದಿನದ ಮನ್ಪಡೊಂದಿಲ್ಲ. ಆ ದಿನಟ್ಟು ಎಂಚ ಪಣ್ಣಂಡ ಐಟ್ ಮಹಿಳೆಯರ ಸಬಲೀಕರಣ ಬಗ್ಗೆ ಎಂಕ್ಲೆದ ವಿಚಾರಗೋಷ್ಠಿ ಮನ್ಪ ತುಳುನಾಡು ಮತ್ತು ಯುವಕರ ಉದ್ಯೋಗ ಬಗ್ಗೆ ಯುವಕರಿಗೆ ಸಂಬಂಧಪಟ್ಟ ಎಂಕ್ಲು ಸೆಮಿನಾರ್ ದೀಪ ದೈವಾರಾಧನೆ ಬಗ್ಗೆ ಇನ್ನಿತ ಪ್ರಸ್ತುತ ದೈವಾರಾಧನೆ ಬಗ್ಗೆ ಚರ್ಚೆದ ಬಗ್ಗೆ ಒಂಕುಲೊಂಜಿ ಪೂರ ಏರ್ ಗಡಿಪತ್ತಿನ ಕುಲ್ಲೆರು ದೈವದ ಬಗ್ಗೆ ಒಳ್ಳೆರು ಅಕ್ಲೇನ್ ಸಂಬಂಧದ ಒಂಜಿ ಸೆಮಿನಾರ್ ಮಂತೊಂದಿಲ್ಲ. ಅಂಚೆನೆ ಕೋಸ್ಟಲ್ ವುಡ್ ಐತ ಒಂಜಿ ಫಿಲ್ಮದ ಬಗ್ಗೆ ಐತ ಒಂಜಿ ಸಿನಿಮಾ ಪರ್ಬ ಬಂದಿದೀಪ, ಅಂಚೆನೆ ಒಂಜಿ ಸಾಂಸ್ಕೃತಿಕ ಬೇತೆ ಬೇತೆ ಕಲೆ ದೀಪ, ಅಂಚೆನೆ ಬ್ಯೂಟಿ ಕಂಟೆಸ್ಟ್ ದೀಪ, ಜೋಗ್ಲನ ಪರ್ಬ ದೀಪ, ಅಂಚೆನೆ ಬೇತೆ ಬೇತೆ ಕಲಾಕುಶ ಇತ್ತದಕ್ಲೆ ದಯ ಪಂಡ ಕಾಲಿ ಗೂಗಲ್ ಪೊದ್ದು ತೂವಡಾಪುಂಡು ಅಕ್ಲೆಗೆ ದುಂಬುದ ಕುಡಿ ಎಂಚಿನ ಯೂಸ್ ಬಂದಿರ್ತಾರೆ, ಒವು ಎಂಚ ಯೂಸ್ ಬಂದಿರ್ತಾರೆ ಬಕ್ಕ ತುಳುನಾಡದ ಆಹಾರ ಪದ್ಧತಿ ದಾದಂಡು ತುಳುನಾಡದ ಟೇಸ್ಟ್ ದಾಯ ಪಂಡ ಫಾರಿನ್ ಬರ್ಪುನ ಕುಲ್ಲೆರು ವಿದೇಶದ ಬತ್ತಿನ ಅಕ್ಲೆಗೆ ಒಂಜಿ ತುಳುನಾಡದ ಸ್ಟೈಲ್ ಒಂಜಿ ಆಹಾರದ ಒಂಜಿ ಕೌಂಟರ್ ನಮ್ಮನ್ ಪಡೊಂದಿಲ್ಲ ಅಂಚ ಬೇತೆ ಬೇತೆ ರೀತಿ ಪ್ಲಸ್ ಅಕ್ಲೆಗೆ ನಮ್ಮ ಏರ್ ಸಾಧನೆ ಮಂತಿರಿ ಇತ್ತೆ ಈ 5 ವರ್ಷ ಏರ್ ಪುರ ಸಾಧನೆ ಮಂತಿರಿ ಅಕ್ಲೇನೆ ದೇಶ ವಿದೇಶದ ಒಂಜಿ ಸಕ್ಸಸ್ ಆಯ್ನ ಅಕ್ಲೇನೆ ಎಂಕ್ಲೆದ ಚಾವಡಿ ಬತ್ತ ಅಕ್ಲೆಗೆ ಮಾನದಿಗೆ ಮನ್ಪುನ ಆದಿಪ್ಪೆರರು ಆ ಮೂಲಕ ನಾನಾ ತೆಕ್ಲಿ ಸಮಾಜಕ್ಕೆ ಕೆಲಸ ಮನ್ಪೊಡು ಇತ್ತೆ ಎಂಗ್ಲರ ಗೌರವಾಧ್ಯಕ್ಷರು ಬೇತೆ ಬೇತೆ ರೀತಿ ಬೆರಿಸಾಯ ಮಂದಿಲ್ಲರು ಅವು ಒಂದಲ್ಲ ದುಂಬೂರ್ದಿಂಚ ಆರಿ ಏರೇ ವಿಜ್ಜಿ ಬಂದಿಜೇರು ಅಂಚ ಅಂಚಿನ ಅಕ್ಲೇನೆ ಎಂಕುಲ ಅಂಚಿನ ಸಭೆಟಿಗೆ ಗುರುತಿಸಿನಂಡ ಅಕ್ಕಲು ಸಮಾಜಕ್ಕೆ ಒಂಜಿ ಸೊತ್ತು ಆಪೇರು. ಖಂಡಿತ ಈ ಒಂಜಿ ಸಮ್ಮೇಳನದ ಮೂಲಕ ನಿಕ್ಲಿ ಇಡೀ ತುಳುನಾಡದ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರ ನಿನ್ನ ಮಾತೊಂಜಿ ತೊಜಿಪಾದ ಕೊರಿಯರಲ್ಲಾರು ಓಕೆ ಇರ್ಪನ್ ಲೆಕ್ಕನೆ ಮಾತ ಸಾಧನೆ ಮಂತನ ಇಲ್ಲಿ ಜೋಕ್ಲಿ ಹಿಡಿದು ಬತ್ತನ ಹಿರಿಯಕ್ಕಲೆ ಮಟ್ಟ ಮಾತರೆಲ್ಲ ಒಂಜಿ ಸನ್ಮಾನ ಗೌರವ ಮನ್ಪನ ಊರು ಹಿಡಿದು ಪಿದಾಯಿ ಊರು ಮುಟ್ಟದಕ್ಲೆ ಮಾತರೆಲ್ಲ ಸರಿ ಬಾರಿ ಎಡ್ಡೆ ಒಂಜಿ ವಿಚಾರ ಅಂದು ಯಾನು ಆಶಕ್ಕಡ ಕೆನ್ನಿ ಆಶಕ್ಕ ಇತ್ತೆ ತುಳುತ ಬಗ್ಗೆ ಇರೆಗ್ ಈತೊಂಜಿ ಮೋಕೆ ಪುಟ್ಟರೆ ಇರು ಎಕ್ಕಡೊಂಜಿ ಪಾತೆರ ಬಂಡಾರೆ ತುಳುನಾಡು ರಕ್ಷಣಾ ವೇದಿಕೆ ಮಂತನ ಬೇಲೆದ ಬಗ್ಗೆ ಇಂಕ ಭಾರಿ ಖುಷಿ ಇತ್ತು ನಂಚಾದ ತುಳುನಾಡು ರಕ್ಷಣಾ ವೇದಿಕೆದೊಟ್ಟಿಗೆ ಸೇರುಂಡೆ ಅಂದು ಇತ್ತೆ ತುಳು ಸಮ್ಮೇಳನದ ಪುರ್ತರು ಯಾನು ಇರಿಡ ಕೆನ್ನಿ ತುಳು ನಮ್ಮ ಮಾತೆಲ್ಲ ತುಳುವೇರು ದಾಯಿಗೊಟ್ಟಾವುಡು ನಿಕ್ಲಿ ಮತ ಪಿದಾಯಿವರ್ಗ ಮತ ಪೋಪರು ಜೋಕುಲು ಕಲ್ತೊಂದು ಮತ ಪಿದಾಯಿವರ್ಗ ಮತ ಪೋಪೇರು ತುಳುತ ಭಾಷೆದ ಬಗ್ಗೆ ಮೋಕೆ ನಿತ ಬಗ್ಗೆ ಏನಿರ ಕೆನ್ನಿ ಇರ್ನ ಒಂಜಿ ಅಭಿಪ್ರಾಯ ಆಲೋಚನೆ ದಾದ ಅಂದು ಯಾನ ಒಂಜಿ 2-3 ತಿಂಗೊಲ್ದು ಮುದು ಬಾಯಿಗೆ ಪೋದಿತ್ತೆ ಅವಾಗ ಇಂಕಲು ಇಂಚೆನೆ ಜೋಕುಲು ಇಂಕಲು ತುಳುಟು ಪಾತೆರೊಂದು ಪೋನಾಗ ಅಲ್ಪ ಮಾಲೆಡು ಬೇಲೆ ಮಲ್ಪುನ ಜವಾನೇರು ನಾಲ್ ನಿಕ್ಲು ಊರುಡ್ದು ಬೈದಾರ ತುಳು ಪಾತೆರ್ನಾಗ ನಿಕ್ಲು ತುಳು ತಕೊಲ್ಲ ಎಂಕುಲ ತುಳುತೆ ಎಂಕುಲೆ ಪಡ ಎಂಕುಲು ಪಾತೆರ್ನಾಗ ಎಂಕುಲೆ ಬಾರಿ ಖುಷಿ ಆಂಡ್ ಪಡ ಆಕಲ್ನ ಒಂಜಿ ಪಾತೆರ್ನಾಗ ತುಳು ತಕಲ್ ತಿಕ್ಕನಾಗ ಎಂಕು ಬಾರಿ ಖುಷಿ ಆಂಡ್ ಪಾತೆರಿಯ ಪತೆ ಅಂಚೆನೆ ನಮ್ಮ ಭಾಷೆಯನ್ನು ಓಲ್ಪೊಂಡಲ್ಲ ನಮ್ಮ ಭಾಷೆಯನ್ನು ನಮ್ಮ ಮರೆಪೆರ ಬರ್ಲಿ ದೇಶಗ ಪೊಂಡಲ್ಲ ನಮ್ಮ ಭಾಷೆಯನ್ನು ನಮ್ಮ
ಒರಿಪಾವಡು ನಮ್ಮ ಪಾತೆರಡು ಅಂಚೆನೆ ಜೋಕ್ಲೆಗ್ಲ ನಮ್ಮ ನಮ್ಮಂತದ್ದು ಖಂಡಿತ ಖಂಡಿತ ಅಂದೇಟ್ ಒಂಜಿ ಬಾರಿ ಮುಖ್ಯವಾದ ವಿಚಾರಲ ಉಂಟು ದಾಯಬಂಡ ಒಂದು ಫ್ರಾಂಕ್ ಫರ್ನಾಂಡಿಸ್ ಬೊಕ್ಕ ಒಂದು ಯೋಗೇಶ್ ಶೆಟ್ಟರ್ ನಮ್ಮ ಊರುಡುಪ್ಪನಾಗ ನಮ್ಮ ಭಾಷೆ ಪಾತೇರುವ ಅವು ನಮ್ಮ ಕಲೆ ಮಲ್ಲ ವಿಷಯ ಆದುಪ್ಪುಜಿ ಅಂಡ್ ನಮ್ಮ ಪರ ಊರುಡು ಪೋದುಪ್ಪನಾಗ ನಮ್ಮ ಜೋಕುಲು ನಮ್ಮ ಸಂಸಾರದೊಟ್ಟಿಗೆ ಪಾತೇರೊಂದು ಪೋನಾಗ ಬಾರಿ ಎಂಕ್ಲಿಗೆ ಆಯ್ತಾ ಬಾರಿ ಮಲ್ಲ ಖುಷಿ ಆಪುಂಡು ಎಂಕ್ಲಿಗೆ ಅಂದ್ ಅಕಲೆಗಳೊಂಜಿ ಖುಷಿ ಆಪುಂಡು ಪರ ಊರುಡುಪ್ಪನಾಗ ನಮ್ಮ ಊರದ ಕ್ಲಿಯರ ಬತ್ತೇರು ಎಂದು ಪನ್ಪನ ಪ್ರೀತಿಲ ಒಂಜಿ ಭಯಂಕರ ದಯಪಂಡ ಎಂಕ್ ಆಶ್ಚರ್ಯ ಎಂಕ್ ಆಶ್ಚರ್ಯ ಪಂಡ ಐತ ತುಲೆ ಇನಿ ತುಳುನಾಡು ರಕ್ಷಣಾ ವೇದಿಕೆ ಸ್ಟಾರ್ಟ್ ಮಂದಿ ಬೊಕ್ಕ ಎಂಕೆ ಗುರ್ತಪ್ಪುಜಿ ಕೆಲವೆರ್ನ ಅಕ್ಕುಲು ಎಂಕ್ ಎನ್ನ ನಂಬರ್ ದೆತ್ತದ ಎಂಕ್ ವಾಟ್ಸಪ್ ಮೆಸೇಜ್ ಮನ್ಪೇರು ಯೋಗೇಶನ ಬಾರಿ ಖುಷಿ ಉಂಡು ಬ್ಯಾರಿಂದ ಅದು ಪೇರ ಬೇತೆ ಬೇತೆ ಅಕ್ಕುಲು ಎಂಕ್ ಮೆಸೇಜ್ ಮಂತದು ಯೋಗೇಶನ ಬಾರಿ ಖುಷಿ ಆಪುಂಡು ಎಂಕ್ಲೆಗಲ ಇರ್ನೊಟ್ಟಿಗೆ ಸೇರಡು ಬಂದುಂಡು ಇತ್ತೆ ಎಂಕ್ಲನ ಏರ್ ಫೋರ್ಸ್ ನಿಶಾನ್ ಬಂದುಲ್ಲೇರು ಆರು ಏಪಲ್ ಮೆಸೇಜ್ ಬಂದು ಯಾನ್ ಮಿಲಿಟರಿ ಬುಡ್ದಾಯ ಬಗ್ಗೆ ಯೋಗೇಶ್ ಇರ್ನೊಟ್ಟಿಗೆ ಸೇರು ಎಂಗ್ಲ ಕೃಷ್ಣಗಟ್ಟಿ ಸೋಮೇಶ್ವರ ಅದು ಪೇರ ಆರ್ಲ ಎಂಕ್ಲನ ತುಳುನಾಡು ರಕ್ಷಣಾ ಸಂಘಟನೆ ದಾಪಂಡ ಪ್ರತ್ಯೇಕ ಅಭಿಮಾನ ಬರ್ಕೊಂಡು ದಾಪಂಡ ನಮ್ಮ ಫಸ್ಟ್ ದಾದ ಪಂಡ ನಮ್ಮ ಏಪ ನಮ್ಮ ಊರು ಸಂಸ್ಕೃತಿ ಒರಿಂಡ ನಮ್ಮ ಒರಿವ ಏಪ ನಮ್ಮ ತುಳುತ ಬಗ್ಗೆ ಸೆಂಟಿಮೆಂಟ್ ಜಾಸ್ತಿ ಆಗ್ಬಿಟ್ಟಿಗೆ ಗಲಾಟೆ ಬರ್ಪುಜಿ ಒಂಜಿ ಬಾಂಧವ್ಯ ಬರ್ಪುಂಡು ಇದಕ್ಕೆ ಓಲು ಭಾಷಾ ಸಂಸ್ಕೃತಿ ಓಲು ಸ್ಟ್ರಾಂಗ್ ಉಂಡು ಅವಳು ಕಮ್ಯುನಲ್ ಕಾಸ್ಟ್ ಕಮ್ಮಿ ಇವನ್ ಇರ್ನ ಕೇರಳದ ಪೇರರು ತಮಿಳ್ನಾಡದ ಪೇರರು ಓಲಿ ಈ ಭಾಷೆ ಒಟ್ಟಿಗೆ ಪುಂಡು ಪ್ರತಿಯೊಂದು ಪಾತ್ರ ಸೇಮ್ ಭಾಷೆ ಆಯ್ತ ಬಗ್ಗೆ ಅಭಿಮಾನ ಚ ಇದೆ ಕೇರಳದ ಓಲ್ ಪೋಂಡ ಲಕ್ಲಿಂಚಿನೋ ನಮ್ಮ ಕೇರಳ ಪಂಪಿನ ಒಂಜಿ ಸೆಂಟಿಮೆಂಟ್ಸ್ ಆ ಒಂಜಿ ಪ್ರೀತಿ ಬೇತೆ ಆ ಟೈಮ್ ಇರ್ತದೆ ಕೇರಳದ ಅಂಚಿನ ಒಂಜಿ ನೆರೆ ಬರ್ತದೆ ಒಂಜಿ ಫ್ಲಡ್ ಬರ್ತದೆ ಅಕ್ಲೇನ್ ಇಡೀ ವಿಕೋಪ ಅದು ಇಡೀ ವರ ನೆಂತೆ ಕೇರಳ ಲಗಣಿ ಅಂಡ್ ಇಡೀ ವರ್ಲ್ಡ್ ದ ಕೇರಳದ ಲೈಕ್ ಕಾಂಟ್ರಿಬ್ಯೂಷನ್ ಮಂತದ್ದು ಅವೇನೇ ಕೇರಳ ಖಂಡಿತ ಬಾರಿ ಅಂದ್ ಭಾಷೆದ ಮಿತ್ ಅಭಿಮಾನ ನಮ್ಮ ನ್ಯಾಪನ ಒಟ್ಟು ಮನ್ಪುಂಡು ಜಾತಿ ಮತ ಇಜ್ಜಂದೆ ಈರ್ತುಲೆ ಯಾನು ಎನ್ನ ಭಾಷೆ ಮಾತ್ರ ಕೊಂಕಣಿ ಅನ್ನಲ್ಲ 55 ವರ್ಷ ನಾನು ತುಳುನಾಡು ಇಜ್ಜಿಡಲ್ಲ ಇತ್ತಲೆ ನಾನು ತುಳು ಪಾತಿರುವತ್ತೆ ಅವರಿಗೆ ಒಂಚೂರು ಅಂಚಿಂಚ ಉಂಡು ಅಂದ್ರೆ ಆತೇನ್ ಗೊತ್ತುಂಟು ಸರಿ ಪಾತ್ರೆ ಬರ್ಕೊಂಡು ಬಂದು ತುಳು ಇರೇನಿಲ್ಲ ಅದಾಗ ಏತು ತುಳುತ ಮಿತ್ತು ಪ್ರೀತಿ ಮೋಕೆ ಉಂಡು ಬಡದು ಏನಿಲ್ಲ ನಿಜವಾದ ಇರಿಗೆ ಸೊಲ್ಮೆ ಸಂದವಡು ಮಾತ ತುಳುವೇರನ ಪರವಾದ ಈತು ವರ್ಷ ಪರವೂರು ಇತ್ತದಲ್ಲ ಈತ ಪೊರ್ಲುಡೆ ತುಳುಟು ಪಾತಿರ ಒಂದು ಪಂಡ ಖಂಡಿತ ಆಶಕ್ಕ ಯಾನು ಇರು 2018 ವಿಶ್ವ ತುಳು ಸಮ್ಮೇಳನ ದುಬೈ ದುಬೈಗೆ ಅನ್ಪೋದಿತ್ತರ 2018 ಅವಾಗ ಬೇತೆ ಬೇತೆ ಊರದ ಬೇತೆ ಬೇತೆ ಇಡೀ ವರ್ಲ್ಡ್ ದ ಸಾಧಾರಣ ಪೂರೆಲ್ಲ ತುಳುವಿರು ಪೂರ ಒಟ್ಟಾತಿರ ಅವಳು ಅವು ಈತ ಖುಷಿ ಆಪಡು ನಮಕ್ ದಾಯ ಬೈದೇರ ಕೊಲು ಅವು ತುಳುತ ಮಿತ್ತು ಭಾಷೆದ ಮಿತ್ತು ಪ್ರೀತಿ ದೀದು ಬೈದೇರು ಪ್ರೀತಿ ದೀದು ಬೈದೇರು ಅಂಚಾದ ನಮ್ಮ ಅಂಚೇನೆ ಇತ್ತ 18 ಆಲ್ಬಮ್ ಅಲ್ದ ಇತ್ತ ಎಂಕುಲು ಮುಲ್ಪ ನವೆಂಬರ್ ತಿಂಗಳು ನಮ್ಮ ಮೂಲ ವಿಶ್ವ ಸಮ್ಮೇಳನ ಮಲ್ಪರಪಿದಾಡ್ದ ನಂಗೆ ಪೂರೆನ್ನಲ ಸಹಕಾರ ಬೋರ್ಡು ಪೂರೆನ್ನಲ ಸಹಕಾರ ಬೋರ್ಡ್ ನಿಂಕ ಅಂಚಾಯನ್ ಪೂರೆಲ್ಲ ನಿಕ್ಕ ತುಳು ಸಮ್ಮೇಳನಗ ಬರಡು ಪಂದಲ ಎನ್ಕೇನೊಂದುಲ್ಲ ಖಂಡಿತ ಖಂಡಿತ ಇಟ್ಟು ಯೋಗಿ ಶೆಟ್ಟರ್ಲ ಕಡೆ ನೆನಪು ಮಂತೀರಿ ಮಹಿಳೆಯರ್ನಲ್ಲ ಒಂಜಿ ಮಲ್ಲ ಮಟ್ಟದ ಪಾಲ್ ಪಡೆಯವನ ನಮ್ಮ ಊರುಡ್ಲ ತೂಪ ಆಶಕ ಇತ್ತೆ ಅವು ಭೂತ ಕೋಲ ನೆನಪು ಮಂತೇರು ಅತ್ತಂಡ ಯಕ್ಷಗಾನ ಅತ್ತಂಡ ಜಾತ್ರೆ ಮಲ್ಲ ಮಟ್ಟದ ಪಾಲ್ ಪಡೆಪೇರು ಪೂರ ನಾಟಕ ನಮ್ಮ ತುಳು ಫಿಲ್ಮ್ ಪೂರ ನಮ್ಮ ಪೋಪ ಪೂರ ನಮ್ಮ ತೂವಂತ ಕುಲ್ಲುಜ ಪೂರ ಪೋಪ ಅಂಚೆನೆ ನಮ್ಮ ಈ ಸಮ್ಮೇಳನಗಳ ಈ ತುಳುತ ನಿಕ್ಕ ಪ್ರೋಗ್ರಾಮ್ಗಳ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಪೂರ ಎಲ್ಲ ತುಯ್ಯರೆ ಬರೋಡು ಖಂಡಿತ ಒಂದು ಅಧ್ಯಕ್ಷರು ಒಂದು ರಿಕ್ವೆಸ್ಟ್ ತುಳುತ ಒಂದು ನುಡಿ ಪನ್ ಬೇರೆ ಮೇಲೆ ಒಂಜಿ ಖುಷಿ ಜೈನದ ಬಗ್ಗೆ ಒಂಜಿ ಸೂತ್ರ ಪನ್ ಬೇರೆ ಎಂಕ ಒಂತ ಸಂಸ್ಕೃತ ಬರ್ಕೊಂಡು ಇವಾಗ ಪೂರ ರಾಮಾಯಣ ಮಹಾಭಾರತ ವಿಷಯ ಪೂರ ಗೊತ್ತುಂಡು ಅಲ್ಲ ಒಂಜಿ ತುಳು ನುಡಿ ಪನ್ನೋಡು ಬಣ್ಣ ಅಂಡ ಅವು ಒಂಜಿ ಪಣ್ಪೇತ ಗಟ್ಟದ ಬುಡೋ ಪ್ರಶ್ನೆ ಸಮುದ್ರ ಮುಟ್ಟಲ್ಲ ತಪ್ಪೆ ಬಾಲೆ ನುಟ್ಟೊಟ್ಟು ಮಾಡ್ತದ ನಮ್ಮಿನಾಗ ಇಂಬ ಕೊಡ್ದು ನಮ್ಮದನಾಗ ತರಮಂಡ ಬತ್ತದ ವಾಯ್ದಿನಿ ಮಾಯಗಾರ್ಲಿ ಎಂಕುಲೆ ಕಟ್ತಲೆ ಅಪ್ಪಗ ಅಂಡ ಇನಿ ಬುಧವಾರದ ದಿನಟ್ಟು ಪಸುತ ಪಡ್ತುಡು ಅಮೃತ ಕಲ್ಜೋಡು ಏನಂದ ದಾನೆ ಕಜ್ಜೋಡು ಉಂಡು ಮಲ್ತೀನಿ ಯಾಕೆನೊಂದು ಗುತ್ತುವರ್ಕಲೆ ಕಟ್ತುಲೆ ಐಕೆ ಯಾನೆ ಜವಾಬ್ ಕೊರ್ಪೆ ದೈವ ನೀನು ಉಂಡು ಮಲ್ತೀನಿ ದಾಯ ಪಂಡ ಈ ವರ್ಷೋಡು ಎಂಕಲ್ಲ ತುಳುನಾಡ ರಕ್ಷಣಾ ವೇದಿಕೆಗೆ 15 ವರ್ಷ ಒಂದು ನಮ್ಮ ಕಾರ್ಯಕ್ರಮ ಆಚರಿಸಿಲ್ಲ ಅವು ನವೆಂಬರ್ ತಿಂಗಳು 8ಗೆ ಪಾಡ್ದ ಅವು ಎಂಚ ಬಂದು ಒಂಜಿ ಭವಿಷ್ಯವಾಣಿ ಕೇಂದ್ರಕ್ಕೆ ಇನ್ನು ನಮ್ಮ ಈ V4 ಚಾನಲ್ ಸೇರ್ದ ಅಂಚ ಅದು ಒಂಜಿ ದೈವ ಒಂಜಿ ಭವಿಷ್ಯವಾಣಿ ಕೊಂಡ ಬಾರಿ ಎಡ್ಡೆ ಎತ್ತಂಡು ಅಂತೇಳಿ ದೈವ ಬತ್ತನು ದಾನ ಪೋಡೋರ್ಚಿ ತುಳು ತಗೊಂಡು ರಾಶಿ ಬುರ್ದೇರು
ನಿಗಲಕ್ಕೆ ಮಲ್ಲ ಮಟ್ಟ ಮಲ್ಪನಾತನ ಸಹಕಾರ ಪೂರ ಪರವೂರುಡು ಬಿತ್ತಿನ ನಮ್ಮ ತುಳುವರು ಕೊರ್ಪೇರು ದಾಲ ಒಂಜಿ ಎಂಡಂದೆ ನಿಗಲ ಕಾರ್ಯ ಮುಂದಸ ಪೋಲೆ ನಿಗಲು ಜಯಶೀಲರಾಪರು ದಾಲ ಪೂರ್ಣ ಗತ್ತಿಜ್ಜಿ ಪಂಪಿನ ದೈವದ ಒಂಜಿ ವಾಣಿ ದೈವ ಕೊರಲೆಕ್ಕನೆ ಕೊರ್ನುಂಡು ವೀಕ್ಷಕರೇ ನಿಗುಲ್ ಪೂರ ಕೇಳದುಲ್ಲಾರು ನಿಗಲ ಸಹಕಾರ ಇತ್ತನ ಮಾತ್ರ ಒಂಜಿ ಕಾರ್ಯಕ್ರಮ ಮಲ್ಪರಾಪುಡು ಐಕ್ ಸಾರಥ್ಯಾದ ಗುಲ್ಲೇರ್ ಬಂಡ್ಯಾನು ಎಂಕಲ್ಲ ತುಳುನಾಡ ರಕ್ಷಣಾ ವೇದಿಕತ ಯೋಗಿ ಶೆಟ್ರ್ ಏರಗಳ ಬೋರ್ಡ್ ಐಕ್ ಡೇವಿಡ್ ಫ್ರಾಂಕರ್ ಇರ್ನ ಒಂಜಿ ತುಳುತ ಮೋಕೆ ತುಳುತ ಅಭಿಮಾನ ಬೊಕ್ಕ ಮಲ್ಪದ ಕಲೆ ಸಂಸ್ಕೃತಿ ಆಚಾರ ವಿಚಾರ ನಂಬುಗೆದ ಮಿತ್ತದ ಇರ್ನ ಒಂಜಿ ಪೊಲಬು ಪಂಡೇರಿಗೊಪ್ಪನ ನಾಲೆಜ್ ಉಂಡತೆ ಬಾರಿ ಅಮೋಘವಾಯಿನ ಜೈನ ಧರ್ಮದ ಬಗ್ಗೆ ಯೋಗಿ ಶೆಟ್ರ ಇತ್ತೆ ಈ ಸಮ್ಮೇಳನ ಈ ಊರದ ಜನಕುಲು ನಮ್ಮ ಕರಾವಳಿ ದಕ್ಕಲು ತುಳುನಾಡು ದಕ್ಕಲು ಪರ ಊರು ದಕ್ಕಲು ವಾವ ರೀತಿ ಅಕ್ಕಲು ಪಾಲ್ಪಡುವಲಿ ವಾ ರೀತಿ ಸಹಕಾರ ಮನ್ಪೊಲಿ ದುಡ್ಡದ ಸಹಕಾರ ಅಂದ್ ಒತ್ತಂದೆ ವಾ ರೀತಿ ಅಕ್ಕಲು ನಿಕ್ಲಿನೊಟ್ಟಿಗೆ ಜೋಡಣೆ ಆವಲಿ ಎಂಕಲ್ನ ಉದ್ದೇಶ ಪಂಡ ಎಲ್ಲ ಎಂಕಲ್ನ 10 ತಾರೀಕು ವಿಜ್ಞಾಪನ ಪತ್ರ ಬಿಡುಗಡೆ ಆಯ್ಪೆಟ್ಟಿಗೆ ಎಂಕಲು ಪೂರ ಪ್ರತಿಯೊಂಜಿ ಸಂಘ ಸಂಸ್ಥೆಗಳು ಎಂಕಲು ಸಂಪರ್ಕ ಮಂತೊಂದಿಲ್ಲ ಅಂಚನೆ ಬೇತೆ ಬೇತೆ ಪಂಚಾಯತ್ದ ಅಲ್ಪದ ಅಧ್ಯಕ್ಷರನ್ನ ಏನ್ ಮನ್ಪ ಎಂಕಲು ಪನ್ಪು ಮಂಡ ತನು ಮನ ದನ ಪೂರಬಡು ದನ ಇತ್ತನಲ್ಲ ಅಕಲ ಜನಕ್ಲೆ ಪಾಲ್ಗೊಳ್ಳ ಮುಖ್ಯ ಆಪುಂಡು ದಾಪಂಡ ಅಕ್ಕುಲ್ ಬತ್ತದ ಪಾರ್ಟಿಸಿಪೇಷನ್ ಮನ್ಪೊಡು ಬಕ್ಕ ಅಕ್ಕುಲೆನಲ್ಲ ಏರಂಡೊಂಜಿ ತಂಡ ಎಲ್ಲ ಇತ್ತನಂಡ ಅಕ್ಕುಲ್ ಕೊರಿಯರ್ನಂಡ ಎಡ್ಡೆ ಬಕ್ಕ ಅಕ್ಲೆನಲ್ಲ ಮಸ್ತ್ ಇವನ್ ಎಂಕುಲು ಪ್ರತಿಯೊರ್ನಲ್ಲ ಈತೆ ಅಕ್ಲೆ ಅಭಿಪ್ರಾಯಕ್ಕೆ ಏನೊಂದು ಪೊಪ್ಪ ಎಂಕುಲು ಬಕ್ಕ ಈ ಬೇತೆ ಬೇತೆ ಜಾತಿ ಸಂಘಟನೆ ಉಂಡು ಅಕ್ಲೆದಲ್ಲ ಪ್ರಮುಖ ಅಕ್ಲೆನೊಂಜಿ ಸಭೆನ್ ಸೇರ್ಪೋಡ ಬೇತೆ ಬೇತೆ ಜಾತಿ ಸಂಘಟನೆ ಉಂಡು ದಾಪಂಡ ಇನಿ ತುಳುನಾಡದ ಅಭಿವೃದ್ಧಿ ಪ್ರತಿಯೊಂದು ಜಾತಿದ ಅಕ್ಲೆನ ಮಲಮಲ್ಲ ಕೊಡುಗೆ ಉಂಡು ಅವು ಪ್ರತಿಯೊಂದು ಸಮುದಾಯ ಎಲ್ಲ ಅಕ್ಲೆನ ಕೊಡುಗೆ ಇರ್ದಾದ ತುಳು ಬಾರಿ ಇನಿ ಮಸ್ತ್ ದಾಪಂಡ ನಮ್ಮ ಸ್ವಾತಂತ್ರ್ಯ ಪೂರ್ವಡೆ ನಮ್ಮ ಬ್ಯಾಂಕಿಂಗ್ ಕ್ಷೇತ್ರ ನಮ್ಮ ಸಮಾಜಕ್ಕೆ ತೊಜಿಪಾಜಿನ ಕ್ಷೇತ್ರ ಪಂಡ ತುಳುನಾಡು ಅಪ್ಪಗನೆ ನಮ್ಮ ಸ್ವಾತಂತ್ರ್ಯ ಪೂರ್ವಡೆ ನಮ್ಮ ಬ್ಯಾಂಕಿಂಗ್ ಇರ್ತದೆ ಅಂಚದ ಮಲಮಲ್ಲ ಅಂದು ಎಜುಕೇಶನ್ ಒಂಜಿ ಶಿಕ್ಷಣ ಕ್ಷೇತ್ರ ಇತ್ತ ಅಂಚದಪ್ಪನಾಗ ತುಳುನಾಡು ಪೂರ ಸಮುದಾಯದ ಅಕ್ಲೆನ ಕೊಡಿಗೊಂಡು ಅಕ್ಲೆಲ್ಲ ಎಂಕುಲು ಸೇರ್ಪವ ಅಂಚನೆ ಬೇತೆ ಬೇತೆ ರೀತಿದ್ದು ನನ್ನ ದುಮ್ಮು ಪೋನಾಗ ಎಂಕುಲು ಅಕ್ಲೆನ ಒಂಜಿ ಕಾರ್ಯಕ್ರಮ ಇವನ ಅಕ್ಲೆನೇ ಒಂಜಿ ಕಾರ್ಯಕ್ರಮ ಕೊರಲ್ಲ ಸಂತೋಷ ಏನೋಡಿ ಸಂಸದಕ್ಕೆ ಪನ್ಪೇರಿ ಒಂಜೇಳೆ ಬಾಡಿ ಬಿಲ್ಡಿಂಗ್ ದ ಕ್ಲುಪ್ಪೇರಿ ಅಕ್ಲು ಪನ್ಪೇರಿ ಸರಿ ಎಂಕುಲೆಲ್ಲ ಬಾಡಿ ಬಿಲ್ಡಿಂಗ್ ಶಿಕ್ಷಣ ಒತ್ತಿದ್ದು ಎಂಕುಲು ಒಂಜಿ ಗಂಟೆದ ಇರಿಗೆ ಬಾಡಿ ಬಿಲ್ಡಿಂಗ್ ದ ಎಂಕ್ಲೆ ಶೋ ಮನ್ಪೋ ಅದೇ ಒಂಜಿಕ್ಲೆ ವೇದಿಕೆ ಕಲ್ಪಿಸಿ ಕೊರೋಡು ಪಂಡ ಎಂಕ್ಲು ಕೊರಡಿಲ್ಲ ಅಂಚನೆ ಕೆಲವರು ಇವನ್ ಲೇಡೀಸ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಯಕ್ಷಗಾನ ಭರತನಾಟ್ಯದ ಅಕ್ಕುಲು ಅದು ಪೇರ ಅಕ್ಕುಲೆಲ್ಲ ಪಂಡರ್ನ ಎಂಗ್ಲೆಗ್ ಸರಿ ಎಂಗ್ಲೆಲ್ಲ ಒಂಜಿ ವೇದಿಕೆ ಕೊರೋಡು ಪಂಡ ಅಕ್ಲೆಲ್ಲ ಎಂಗ್ಲು ಅವಕಾಶ ಕೊರ್ಪ ಒಂಜಿ ಎಡ್ಡೆ ತೂದು ಐಟು ಪಂಡ ಒಂಜಿ ಅಕ್ಲೆನ ಒಂಜಿ ಫಸ್ಟ್ ಎಂಕ್ಲು ಅಕ್ಲೆ ರಿಯಲ್ಸ್ ಎತ್ತು ಪೈ ಪಂಡ ದಾಪಣ ಎಂಗ್ಲು ಪೂರೆಲ್ಲ ಕೊರ್ರ ಜನ ವಿಶ್ವ ತುಳು ಸಮ್ಮೇಳನ ಪಂಡಾಗ ಬೇತೆ ಬೇತೆ ರೀತಿ ಅಕ್ಲು ಮಸ್ತ್ ಜನಕ್ಕೆ ಪಾರ್ಟಿಸಿಪೇಟ್ ಬರ್ಪೇರಿ ಅಪ್ಪ ಬಂಗ ದಾಪಣ ಎಂಗ್ ಪೊಯ್ಸತಿ ಎಂಗ ಅನುಭವ ತಂದ್ರೆ 2019 ಎಟ್ಲ ಮಸ್ತ್ ಜನ ರಿಕ್ವೆಸ್ಟ್ ಫೋನ್ ಮಾಡಿದ್ ಸರಿ ಎನ್ನ ಬಾಲ್ಯ ಸಂತಲ ಮೂಜಿ ವರ್ಷದ ಬಾಲ್ಯದೇ ಆಯೆ ದೈವದ ನುಡಿ ಪನ್ಪೆ ಆಯೆ ಕಂಟಿನ್ಯೂ ಈತ ಇರೊಂಜಿ ಅವಕಾಶ ಕೊರಡು ಎಂಕನ ಬಾಲ್ಯಗಳೊಂಜಿ ಆಲು ಕರೆಕ್ಟ್ ಭಾರತನಾಟ್ಯ ಪೂರಡ್ಲ ಆಲು ಸರಿ ಲೆಕ್ಕ ಒಂಜಿ ಆಯ್ಕೆ ಮಂತದ ನಿಖಿಲ್ ಕಾರ್ಯಕ್ರಮ ಮನ್ಪ ಅಂಚನೆ ಶೋಭಾಯಾತ್ರೆ ಒಪ್ಪುಂಡು ಮೆರವಣಿಗೆ ಒಪ್ಪುಂಡು ಬೊಕ್ಕ ಎಂಗ್ಲನ ಧರ್ಮ ಸಮ್ಮೇಳನ ಎಲ್ಲ ಮನ್ಪೊಡೊಂದು ಯೋಚನೆ ಮಂದೊಂದಿಲ್ಲ ಪೂರ ಧರ್ಮ ದಕ್ಲೆಲ್ಲ ಸೇರ್ಪದೊಂಜಿ ಸೇರ್ಪದೊಂಜಿ ಮನ್ಪ ಬಹುಭಾಷದ ಕವಿಗೋಷ್ಠಿ ಮನ್ಪೊಡ ಐಟ್ ಕನ್ನಡ ಕೊಡವ ಬ್ಯಾರಿ ಭಾಷೆ ಪೂರ ಭಾಷೆದಾಗ್ಲಿ ಕೊಂಕಣಿ ಅವೆಲ್ಲ ಒಂಜಿ ಬಹುಭಾಷಾ ಕವಿಗೋಷ್ಠಿ ಮನ್ಪೊಡೊಂದಿಲ್ಲ ಅಂಚೆ ಬೇತೆ ಬೇತೆ ರೀತಿದ ಎಂಕುಲು ಐತ ದುಂಬದ ದಿನಟ ಎಂಗ್ಲ ಐತ ಬಗ್ಗೆ ಫುಲ್ ಚಿತ್ರಣ ಎಂಗ್ಲು ಕೊರೊಂದು ಬರ್ಪ ವೈಕಲ್ಲ ಎಂಚಿನ ಐತಿನಲ್ಲ ಎಂಗ್ಲಿಗೆ ಎಡ್ಡೆ ಒಂಜಿ ಅಧ್ಯಕ್ಷರನ್ನ ಒಂಜಿ ಎಂಗ್ಲನ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಸರ್ನ ಒಂಜಿ ಮಿತ್ರರು ಒಂಜಿ ಎಡ್ಡೆ ಒಂಜಿ ಎಂಗ್ಲಿಗೆ ಸಮ್ಮೇಳನ ಸರ್ವಾಧ್ಯಕ್ಷರೆಲ್ಲ ತಿಕ್ಕದೇರಿ ಆನಂದ್ ಶೆಟ್ರು ತಿಕ್ಕದೇರಿ ಅಂಚನೆ ನಮ್ಮ ದುಮ್ಮು ಬೇತೆ ಬೇತೆ ಜನಗಳ ಸಂಪರ್ಕ ಬಂದದ್ದು ಎಂಗ್ಲು ಬಾರಿ ಪೊರ್ಲುದ ಬಲ್ಲ ಮಟ್ಟದ ಕಾರ್ಯಕ್ರಮ ಮನ್ಪೋಡು ಬಂದೆ ಎಂಗ್ಲನ ಉಂಡ ಒಂಜಿ ವಿಶ್ವ ತುಳ್ಳ ಸಮ್ಮೇಳನ ಪಂಡ ಒಂಜಿ ವಿಶ್ವದ ದಕ್ಲೆನ ಒಂಜಿ ಜನಕುಲು ನೆನಪು ಮನ್ಪುರಂಚಿನ ಒಂಜಿ ಸಮ್ಮೇಳನ ಮನ್ಪೋಡು ಪನ್ಪಿನ ಆಶೆಡುಲ್ಲ ಇಂದು ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ನಿಖಿಲ್ ಪರವರುಡುಪ್ಪನಕಲ್ ನಿಖಿಲ್ನ ಕೊಡುಗೆ ಭಾರಿ ಮಲ್ಲ ಈ ತುಳುನಾಡಿಗೆ ಬೊಕ್ಕ ಆ ಊರುಡು ನಿಖಿಲ್ ಅವು ಕೊಂಕಣಿ ಉಪ್ಪು ಬ್ಯಾರಿ ಭಾಷೆ ಉಪ್ಪು ತುಳು ಉಪ್ಪು ಕನ್ನಡ ಉಪ್ಪು ಒಂದೇ ಮಾತ ಸಂಘ ಸಂಸ್ಥೆ ಕೂಟಲೇನು ಮಾತ ಮಂತೊಂದು ಏಕಲ್ ಯಾಪಲ ಮುಲ್ಪ ಊರುಡು ಕುಲು ಒಂದು ಉಪ್ಪು ನಿಖಿಲ್ನ ಕಾರ್ಯ ಚಟುವಟಿಕೆ ಮಾತ ಬಹುಶಃ ನಿಖಿಲ್ ಈ ನಮ್ಮ ತುಳುನಾಡು ಭಾಗದಕ್ಕಲು ಈತ್ ಭಾಷೆ ದಕ್ಕಲು ತುಳುನಾಡು ಪಂಡಿಬಿಟ್ಟಿಗೆ ಅಲ್ಪ ಈತ್ ಮುಜಿನಾಲ್ ಭಾಷೆ ದಕ್ಕಲು ಭಾರಿ ಒಂಜಿ ಒಟ್ಟಿಗೆ ಮೋಕೆಡ್ ಒಂಜಿ ಸೌಹಾರ್ದತೆಡ್
ಜಾತಿ ಮತ ಧರ್ಮ ಮಾತ ಭೇದ ಇಜ್ಜಂದೆ ಆ ಇಡೀ ಗಲ್ಫ್ ಆತ ದೇಶಡ್ಲ ಒಂಜಿ ಕಡೆ ಬೆನ್ಪುನೊಟ್ಟಿಗೆನೆ ಈ ಸಂಸ್ಕೃತಿ ಆಚಾರ ವಿಚಾರನ ಮತ್ತ ಒರಿಪಾಯರೆ ನಿಖಿಲ ನಿರಂತರವಾದ ಬೇಲೆ ಮಂತ ಒಂದು ಬರೋದಿಲ್ಲ ರತ್ತ ನೆತ್ತ ಬಗ್ಗೆ ಇರೊಂಜಿ ಇರೊಂಜಿ 40-45 ವರ್ಷದ ಬಯಡೆ ಎತ್ತಿನಾರು ಇತ್ತೆ ಒವ್ವೇ ಜಾತಿದ ಅವಾರ್ಡ್ ಬಿಲ್ಲ ಅವಾರ್ಡ್ ತುಳು ಅವಾರ್ಡ್ ಕನ್ನಡಿಗರ ಅವಾರ್ಡ್ ಬ್ಯಾರಿ ಅವಾರ್ಡ್ ಎಂಕುಲ್ಪೋರ್ ಒಟ್ಟುಡೇ ಒಪ್ಪುವ ಅಂಚಾದ ಐಕ್ಮಂಟ್ಪಿನಿ ಒಳ್ಳೆ ವಿಚಾರಗಳು ಎಲ್ಲಿಂದಾದರೂ ಬರಲಿ ಅದನ್ನು ನಾವು ಸ್ವಾಗತಿಸೋಣ. ಮುಂದೇನೆ ಋಗ್ವೇದ ಬಂತೇರು ಅನೋಭದ್ರ ಕಥಾವೋ ಯಾಂತು ವಿಶ್ವತಂ ಶ್ರೀಕೃಷ್ಣ ಪರಮಾತ್ಮ ಪಂತೆ ಭಗವದ್ಗೀತೆ ಕರ್ಮಣ್ಯೇ ಮಾಧಿಕರಷ್ಟೇ ಮಾ ಫಲೇಸು ಕದಾಚನಂ ಅರ್ಥಾತ್ ಕರ್ಮ ಮಾಡು ಮಾತ್ರ ಅಧಿಕಾರ ಮತ್ತು ಕರ್ತವ್ಯ ಫಲಾಪೇಕ್ಷೆ ಬೇಡ, ನೀನು ಮಾಡಿದ ಪರಿಶ್ರಮಕ್ಕೆ ಆ ಭಗವಂತನ ಫಲ ಕೊಟ್ಟೇ ಕೊಡ್ತಾನೆ. ಅಂಚ ನಮ್ಮ ಪೂರ ಏಕ ಜಾತಿ ಮತ ಭೇದತ್ವ ಅಂದ್ರೆ ನಮ್ಮ ಪೂರ ಮನುಷ್ಯರು ಪಣತನ ಒಂಜಿ ದೀದ್ ತುಲೆ ಎಂಕುಲ್ ಪಣಪ ಕ್ರಿಶ್ಚಿಯನ್ ಯಾನ್ ಕ್ರಿಶ್ಚಿಯನ್ ಒಂದು ಎಟ್ಬಿಡ್ದೆ ಆರು ಶೆಟ್ರು ಒಬ್ಬರು ಪೂಜಾರಿ ಬಕೋರಿ ಒಂದು ಅಗಲಗಲ್ ತೊಂದರೆ ಇದೆ ಪುಟ್ಟಿನ ತೊಂದರೆ ಐದು ದಾದ ಉಂಡು ಲಾಸ್ಟ್ ನಮ್ಮಪ್ಪರು ಒಂಜೆ ಗೊತ್ತಾಯ್ತಾ ನಮ್ಮ ಉಣ್ಪಿನವೇ ತಿನ್ಪಿನವೇ ಜಪ್ಪುನವೇ ಗಾಲಿ ಜಾತಿ ಅವು ದುಂಬು ಪರವಂತ ಇತ್ತು ನಿತ್ಯ ಆತ ಜಾತಿ ಏರನ್ನು ಕೇಳು ಜನ ಅಂಡ ಯಾನ್ ಅವೇಕೇನೆ ನಿಖಿಲ್ ಈ ಕಲೆ ಸಂಸ್ಕೃತಿ ಏನೇನು ಮಾತ ಅಲ್ಪ ಆ ಊರುಡ್ಲ ಪರ ಊರುಡ್ಲ ಇನ್ನು ಒರಿಪಾಯರೆ ಬಿಳೆಪಾಯರೆ ಮಾತೆರ್ಲ ನಿಖಿಲ್ ಒಂಜಿ ಮೆಗ್ಗಿ ಫಲ ಲೆಕ್ಕ ಬೆಲೆ ಮಂತೊಂದುಳ್ಳಾರತ್ತ ನೆತ್ತ ಖುಷಿ ನಾನು ಕೇಳಿರ ಏನು ಮಾಡ್ತಾರೆ ಗೊತ್ತಂದ್ರೆ ಗಾಂಧೀಜಿ ಬಂತೇರು ಬೇರೆ ಸಂಸ್ಕೃತಿಯನ್ನು ಪ್ರೀತಿಸು ತನ್ನ ಸಂಸ್ಕೃತಿಯಲ್ಲಿ ಜೀವಿಸು ಬಕ್ಕ ಐಕ್ ಒಂಜಿ ಸಂಸ್ಕೃತ ಒಂಜಿ ವರ್ಡ್ ಉಂಡು ಕಲೆತ ವಿಷಯಡು ಜಾತಿ ವಿಷಯಡು ಐಕ್ ಪುರ ಉಂಡು ನಿರಾಶ್ರಯ ನಶೋಬಂತೆ ಪಂಡಿತ ವನಿತಾ ಲತಂ ಅರ್ಥಾತ್ ಸೂಕ್ತ ಆಶ್ರಯ ಅವಕಾಶಗಳು ದೊರಕದಿದ್ದಲ್ಲಿ ಯಾವುದೇ ಭಾಷೆಗಳು ಯಾವುದೇ ಕಲೆಗಳು ಯಾವುದೇ ಪ್ರತಿಭೆಗಳು ಬೆಳಕನ್ನು ಕಾಣದೆ ಅದು ಅಲ್ಲಿಯೇ ಮುರುಡಿ ನಾಶವಾಗಬಹುದು. ಹಾಗೆ ಆಗ್ಲಿಕ್ಕೆ ನಾವು ಬಿಡಬಾರ್ದು. ಬನ್ನಿ ನಾವೆಲ್ಲರೂ ಒಟ್ಟಾಗೋಣ, ಎಲ್ಲಾ ಭಾಷೆಗೆ ಸಹಕಾರ ಕೊಡುವ, ಅದನ್ನು ಉಳಿಸಿ ಬೆಳೆಸುವ ಮಹತ್ ಕಾರ್ಯಗಳಿಗೆ ನಾವೆಲ್ಲರೂ ಒಂದಾಗೋಣ. ಬನ್ನಿ ಖಂಡಿತ ಖಂಡಿತ ಒಂಜಿ ಸಂಸ್ಕೃತಿ ಆಚಾರ ವಿಚಾರನ ಮಾತ ಸರಿ ಯಾನೆ ಒಂದು ಒಂಜಿ ನಮ್ಮ ಊರುದಕ್ಲಿಗೆ ಏಪಲ ಉಂಡತೆ ದ ಪ್ರೀತಿ ಜಾಸ್ತಿ ಪಿದೈ ಪೋಯಿನ ಪಗಾಯ್ತ ಪ್ರೀತಿ ಜಾಸ್ತಿ ಪೋಣ್ ರೇಪಣ್ಣಾಡ ಯಾನ ಮಸ್ಕತ್ ಸಲಾಲಾದಕ್ಲು ಖಾಲಿ ಜವನಿರ್ ಕೆಲವರು ಜವನಿರ್ ಸೇದ್ ಹೆಂಗ್ ಕಾಲ್ ಮಂತ್ ಪಂಡೇರ್ ಸರಿ ಇದೊಂಜಿ ಎಂಗ್ಲಿಗೆ ಜಸ್ಟ್ ಒಂಜಿ ಡಿಸೈನ್ ಕಡಪುರ್ಲೆ ಎಂಗ್ ಸಲಾಲಾಡ್ ಒಂಜಿ ತುಳುನಾಡು ರಕ್ಷ ವೇದಿಕೆ ಕಮಿಟಿ ಎಂಗ್ ಮಂತ್ ಪೋಪಂದ್ ಎಂಗ್ಲನ ಬ್ಯಾನರ್ಸ್ ಅದ ಫೋಟೋ ಪಾಡ್ದ ಅವಲೊಂಜಿ ಕಮಿಟಿ ಮಂದಿ ರೇಪಂಡ ದೂರ ಇತ್ತಿನಕ್ಲಿಗೆ ಐತೆ ಪ್ರೀತಿ ಜಾಸ್ತಿ ಅವೇನು ಮುಲ್ಪೋಪನಾಗ ಅವು ಒಂಚೂರು ಜನಕ್ಲಿಗೆ ಅಂಚಿದ ಸಪೋರ್ಟ್ಸ್ ಕಮ್ಮಿ ಮನ್ಪೇರು ಆಂಡ ಐತೆ ಎಂಕ್ಲನ ಉದ್ದೇಶ ಪಂಡ ಇತ್ತೆ ಎಂಕುಲೊಂಜಿ ಪರವೂರುಡು ವಿಶೇಷವಾದ ಒಂಜಿ ತುಳು ಸಮ್ಮೇಳನ ಎಂಕುಲು ಪೂರೆಲ್ಲ ಪೋದಿತ್ತೆ ಎಂಕುಲ್ಲ ಯಾನ್ಲ ಪೋದಿತ್ತೆ ದುಬೈಡ್ ಪ್ರತಿಯೊರ್ಲ ಎಂಕುಲು ಇತ್ತೆ ಎಂಕುಲು ಬೇತೆ ಬೇತೆ ಕಡೆ ಎಂಕುಲು ಪೋಪ ಎಂಕುಲ ವಿದೇಶದ ಪಂಡ ತುಳುವೇರು ಓಲಿಸೇನ ಒಟ್ಟಿಗೆ ಸೇರ್ನಕಲ್ಲ ನಿಕ್ಲೆ ಏರೇರು ಸಂಘ ಸಂಸ್ಥೆಗಳು ಏರನ್ನ ಲೆಡಿಷದ್ ಪುನಃ ಪ್ರತಿಯೊಂದು ನಮ್ಮೊಂಜಿ ಸೇರ್ದು ಪಾಲ್ಪಡೆದು ಅವನ ಎಸ್ಎಸ್ಎಂ ಪ್ರತಿ ಉಕ್ಕ ಬಂದು ಇತ್ತೆ ಎಂಕುಲು ಅಖಿಲ ಭಾರತ ತುಳು ಒಕ್ಕೂಟದ ಎಂಕುಲ ಸದಸ್ಯ ಸಂಘಟನೆ ಎಂಕುಲು ಅಲ್ಪ ಅಕ್ಲೆಡೆಲ್ಲ ಪಾತಿರುವ ಅಂಜನೆ ತುಳು ಸಾಹಿತ್ಯ ಅಕಾಡೆಮಿದೆಲ್ಲ ಸಹಕಾರ ದೇತೋನು ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಹಕಾರ ದೇತೋ ಅಂಜನೆ ಇಡೀ ವರ್ಲ್ಡ್ ಪೂರ ತುಳು ಸಂಘಟನೆ ಸಹಕಾರ ದೇತೋನು ಅಂಚನೆ ಎಂಗ್ಲನ ಅಧ್ಯಕ್ಷರನ್ನ ಒತ್ತಿಡ್ದು ಎಂಕ್ಲು ಮಸ್ಕತ್ ದುಬೈಡ್ ಬಾಂಬೆಡ್ ಬ್ಯಾಂಗ್ಳೂರ್ ಅವಲೋಲ್ಲ ಎಂಕ್ಲು ಸಮ್ಮೇಳನ ಸಮಿತಿಲೇನು ಉಪ ಸಮಿತಿಲೇನು ಮನ್ ಪಾಯಿಂಟ್ ಅವಲೋಲು ಕಮಿಟಿ ಖಂಡಿತ ಇಂದು ಫ್ರಾಂಕ್ ಫರ್ನಾಂಡಿಸ್ ಪಲ್ಲೆಕನೆ ನಮ್ಮ ಒಂಜಿ ಭಾಷೆಯನ್ನು ಒರಿಪಾವನ ಇಟ್ಟು ಮಾತೆರ್ಲ ಆ ಒಂಜಿ ಜನ ಸಂಸ್ಕೃತಿನ ಒರಿಪಾಯರ್ ಮಾತೆರ್ಲ ಬೇಲೆ ಮನ್ಪುನ ವಿಚಾರ ಆಶಕ್ಕ ಇತ್ತೆ ನಮ್ಮ ತುಳು ಮತ ಪನ್ಪ ಯಾನು ಜಪ್ಪೆ ಆದಿರ ಕೇಳ್ಮಿ ನಮ್ಮ ಜೋಕ್ಲೇನ್ ಮಾತ ಇಂಗ್ಲಿಷ್ ಮೀಡಿಯಂ ಕಲ್ಪಾವ ಅವು ಅನಿವಾರ್ಯ ಅಲ್ಲ ಇತ್ತರ ಕಾಲ ಜಗತ್ತು ಇಡೀ ಜಗತ್ತಿಗೆ ಪೊಯರ್ ಉಪ್ಪು ಅಂದ್ ಈ ಪೊರ್ತುಡು ನಮ್ಮ ಇಲ್ಲಡ ಇಂಚ ತುಳು ನೋರಿಪೋಲಿ ನಮ್ಮ ಇಲ್ಲಡ ಇತ್ತ ನಮ್ಮ ಜೋಕ್ಲೇನ್ ಪೂರ ಇತ್ತ ಇಂಗ್ಲಿಷ್ ಮೀಡಿಯಂ ಪೂರ ಪಾಡುವ ಕ್ಲಾಸ್ ದೂರದ ಊರುಗು ಕಡಪಡುವ ಪೂರ ಮಲ್ಪ ಆಂಡ ನಮ್ಮ ಇಲ್ಲಡ್ ಆವಡ್ ಇಂಚಿ ನಮ್ಮ ತುಳು ಜೋಕ್ಲೇಡ ಎಲ್ಲೆಡ್ದೆ ನಮ್ಮ ತುಳುಟೆ ಪಾತಿರೋಡು ಬೇತೆ ಭಾಷೆ ತುಳುಟೆ ಪಾತಿರೋಡು ಕಲ್ಪ ಒಂದು ಪೊಡು ನಮ್ಮ ಸಂಸ್ಕಾರ ನಮ್ಮ ಎಲ್ಲೇರ್ದೇ ಬರೋಡಕ್ಲಿಗೆ ನಮ್ಮರ್ದೇ ಜೋಕ್ಲಿಗೆ ನಮ್ಮೊಂದು ಮನ್ಪೊಡು ನಮ್ಮ ಸಂಸ್ಕಾರ ಒರಿಯೋಣ ನಮ್ಮ ತುಳು ಭಾಷೆ ಪಾತಿರೋಡು ಪಾತಿರೋಡು ಖಂಡಿತ ನಮ್ಮ ತುಳು ಭಾಷೆ ಒರಿಯುಣು ಅಂಚ ಮಲ್ತಾಡ ನಮ್ಮ
ಅಪ್ಪಗ ನಮ್ಮ ಇಂಗ್ಲಿಷ್ದೊಟ್ಟಿಗೆ ಅವಡು ಪಿರಂಜಿ ಪರಭಾಷೆದೊಟ್ಟಿಗೆ ನಮ್ಮ ತಕರಾರತ್ತು ನಮ್ಮ ಎಲ್ಲೆಡೆ ಈಗ ಬೇಸಿಕ್ ನಮ್ಮ ತುಳುವೆ ಅಕ್ಲೇಗ ನಮ್ಮ ಸಂಸ್ಕೃತಿ ನಮ್ಮ ಅಪ್ಪ ಅಮ್ಮ ಜೋಕಲ್ನೊಟ್ಟಿಗೆ ತುಳುಟು ಪಾತಿರೆ ನಮ್ಮ ಭಾಷೆ ಒರಿ ಉಂಡು ಭಾಷೆ ವರಿಪಾವನೆ ಮಂಡಂಚೇನೆತ್ತ ಭಾಷೆ ವರಿಪಾವಡು ಮಂಡ ನಮ್ಮ ಸೌತ್ ಒಂಜಿ ಆಪೇಡ್ ಚೆನ್ನೈ ತೀರ್ಥ ಕೇರಳ ನೆಟ್ಟೆ ಹೈದರಾಬಾದ್ ಆಂಧ್ರ ನೆಟ್ಟೆ ಕರ್ನಾಟಕ ನಮ್ಮ ತಮಿಳದಗಲೆಕ್ಲ ಮಲಯಾಳದಗಲೆ ತೂದು ಕಲ್ಪೊಡಣ್ಣ ನಮ್ಮ ಭಾಷೆಗೆ ಮರ್ಯಾದೆ ನಮ್ಮ ಭಾಷೆ ಪೊರ್ಲಿ ವಾ ಭಾಷೆ ಉಂಡು ಇತ್ತೆ ಒಂಜಿ ವಿಷಯ ಉಂಟು ಪಂಡ್ರಗಿತ್ತ ಪಂಡ ನಮ್ಮ ದುಬೈಟ್ ಎಂಕಲ್ ಬಾರಿ ಅನ್ನ ಮಿತ್ರರು ಸರ್ವೋತ್ತಮ ಶೆಟ್ಟಿ ಅಣ್ಣವಲೆ ಸರ್ವೋತ್ತಮ ಶೆಟ್ಟಿ ಅರ್ನ ಬಾರಿ ಆಗ್ತಾರೆ ಅರೇಡ ಇತ್ತಿನ ಎಬಿಲಿಟಿ ಪಬ್ಲಿಸಿಟಿ ಮಲ್ಪರೆ ಆರು ಒಂಜಿ ಬಾರಿ ಒಂಜಿ ಮಲ್ಲೆ ಜನ ಅಂಚಾದಿತ್ತೆ ಅರ್ಲ ಕೇನಡೆನ್ನ ಭಾಷೆ ಅರ್ನ ಭಾಷೆ ಒಂದು ಈ ಎಂಕಲ ವಿಶ್ವ ತುಳು ಸಮ್ಮೇಳನ ಅರ್ನ ಸಹಕಾರ ಬಾರಿ ಒಂದು ಜಗತ್ತು ಖಂಡಿತ ಅಂಡಲ್ಲ ಯಾನು ಪೂರ ಪಾತ್ರ ಪೂರ ಗಲ್ಪದ ಗುಲ್ಲ ಕೇನಾಡು ಬೇತವ್ರದ ಗುಲ್ಲ ಕೇನಾಡು ಸರ್ವೋತ್ತಮನ ಪುದರ್ ಗೊತ್ತಾದ ಜನ ಇಜ್ಜಿ ಆತು ಒಂಜಿ ಸಮಾಜಕ್ಕೂ ಕೊಡುಗೆ ಕೊಡೊಂದುಲ್ಲೆ ಎಂಗ್ಲ ತುಳುನಾಡು ರಕ್ಷಣಾ ವೇದಿಕೆ ಸ್ಥಾಪನೆದ ಟೈಮ್ ದುಬೈ ಸ್ಥಾಪನೆ ಸರಿ ಖಂಡಿತ ನಾನು ಬಂದುಲೆ ಡೇವಿಡ್ ಫರ್ನಾಂಡಿಸರ ಯೋಗೀಶ್ವರ ಶಕ್ಕ ನಮ್ಮ ಸುಮಾರು ಪೊರ್ತು ಪಾತೇರಿಯ ನನ್ನ ಏನು ನವೆಂಬರ್ ನಡಪೆರ ತನ ಈ ಸಮ್ಮೇಳನ ಆಯ್ತಾ ನಡುಟೊಂಜಿ ನಮ್ಮಂಜಿ 2-3 ಸರ್ತಿ ಪಾತೇರ ಉಪ್ಪುಂಡು ನಾನೊಂಜಿ ಬೇತೆ ವಿಚಾರಗಳನ್ನು ಆತನಗ ಈ ಒಂಜಿ ಅಟ್ಟನೆದ ಅಲ್ಲ ದಿಂಜ ಮಲ್ಲ ಮಟ್ಟದ ದುಂಬುಬೋದು ಎದುರ್ಬೋದು ಇನ್ನಿತ್ತ ಈ ಒಂಜಿ ಪಾತೆರ ಕತೆಟ್ಟು ನಿಖಿಲ್ ಮಾತಾ ಪಾಲ್ಪಡೆದು ನವೆಂಬರ್ ತಿಂಗಳು ನಡಪೆರಪ್ಪನ ಜೆತ್ತನ ವಿಶ್ವ ತುಳುವೆರ ಸಮ್ಮೇಳನದ ಬಗೆಟ್ ಬಾರಿ ಎಡ್ಡೆ ಪೊಲಬನ್ನು ಕೊರಿಯರು ಅಂಚಾದ ಬಾರಿ ಮುಖ್ಯವಾದ ಡಾಕ್ಟರ್ ಡೇವಿಡ್ ಫ್ರಾಂಕ್ ಫೆರ್ನಾಂಡಿಸ್ ಅಂಚನೆ ಯೋಗಿ ಶೆಟ್ಟಿ ಎರೆಗೆ ಬೊಕ್ಕ ಆಶಕ್ಕ ನಿಕ್ಲೆ ಮೂಜಿ ಜನಕ್ಲೆ ಯಾನು ಪ್ರೀತಿದ ಸೊಲ್ಮೇರ್ ಸಂದ ಮಾತ್ರೆಗಳ ಸೊಲ್ಮೇರ್ ಸಂದ ಇತ್ತ ಮಲ್ತದ ಈ ಒಂದು ಪಾತ್ರೆ ಕಥೆಯನ್ನು ಯಾನು ನಡೆ ಮುಗಿತಂದುಲೆ ಬಂದುಲೆ ನವೆಂಬರ್ ತಿಂಗಳದ ಬರ್ಪಿನ 2000 ಅಂದ್ವೆ ನಮ್ಮ ಇತ್ತ ಜನವರಿ ಫೆಬ್ರವರಿ ಫೆಬ್ರವರಿ ನವೆಂಬರ್ ತಿಂಗಳು ನಡಪೆರಂಡು ಆ ಸಮ್ಮೇಳನ ಕುಡ್ಲದ ಅಂದು ಕುಡ್ಲಡ್ ಯೋಗಿ ಶೆಟ್ಟರ್ ಪಂಡೇರ್ ಕುಡ್ಲದ ಬಹಿರಂಗ ಅಧಿವೇಶನ ಬಹಿರಂಗ ಅಂದ್ ಒಂಜೆ ನೆಹರು ಮೈದಾನ ಅತ್ತಂದ ಕರಾವಳಿ ಉತ್ಸವ ಮೈದಾನ ನಡಪೆರಂಡು ಅಂಚನೆ ತೋನ್ಸೆ ಆನಂದ ಶೆಟ್ಟರ್ ಬೇರ್ನ ಸರ್ವ ಅಧ್ಯಕ್ಷತೆಡ್ ಆ ನಡಪನ ಸಮ್ಮೇಳನ ಈ ಸಮ್ಮೇಳನ ನಿಕ್ಲು ಮಾತಾ ಪಾಲ್ಪಡೆಯುವುದು ಬೊಕ್ಕ ಈ ಸಮ್ಮೇಳನಕ್ಕೆ ನಿಕ್ಲು ಮಾತೆರ್ಲ ಪೂರಕವಾದ ಐಕ್ ಬೋಡೈನ ಬೆರಿಸಾಯ ಬೆರಿತಾಂಗ್ ಬೊಕ್ಕ ಜೋಡಣೆ ಮಾತ ಪಾಲ್ಪಡೆಯುವುದು ಅಕ್ಲ ಪರವಾದ ಯಾನು ಪಿರೋರಕ್ಕೆ ಏನೊಂದು ಈ ಪಾತ್ರ ಕತೆ ನಡೆ ಹೋಯ್ತಂದಲ್ಲೇ ಸೊಲ್ಮೇಲ್ ಪ್ರಚಲಿತ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಫಾದರ್ ಮುಲ್ಲರ್ಸ್ ಚಾರಿಟೇಬಲ್ ಟ್ರಸ್ಟ್.